ನಡಪೋಡು ಅಲ ಜೋಕುಲು ಪೋಪಿಂತುಲ. ಅಜ್ಜಿ ನಮದ ಈತ್ ಬೇಗ ಪೋಪುನು ಅವಳು ದಾದುಂಡು. ದಾದ ಮಗ ಆತ್ ಬೇಗ ಮರತನ. ಕುಂಪಲದ ಬಾಲಕೃಷ್ಣ ಮಂದಿರದ 25ನೇ ವರ್ಷದ ಕಾರ್ಯಕ್ರಮಗೆ ಮಗ ಪುಂಜೌಲ ನಾಟಕ ಉಂಡಿಗೆ ಮಗ. ಮಗ ಸಿರಿನ ಕತೆ ಬಾರಿ ಪೊರ್ಲುದ ಕತೆ ಮಗ, ಬೇಗ ಪೋಯಿ. ಸಿರಿಯ ಅವು ಏರು ಪಲ್ಲೆತ ಇರಗು ಗೊತ್ತುಂಡ? ಅಯ್ಯೋ ಗೊತ್ತುಂಡು ಮಗ, ಪೂರ ನಿಕ್ಕು ಕುಲೋಂದು ಪನ್ಪೆ ಇತ್ತ ಬೇಗ ಪೋದು ಎತ್ತನುಗ. ಅವು ತುಳುನಾಡ ಸೀಮೇಡು ಸತ್ಯನ ಪುರೋಡು ನಾಗಾಬೆಮ್ಮೆರೆ ನೆಲೆ ಉಂಡು. ಪಿಂಗಾರದ ಪಾಲೇಡು ಬೆಮ್ಮೇರೆ ಶಕ್ತಿಡು ಸತ್ಯೋದ ಸಿರಿ ಉದಿತಲಿಯೇ. ಡೆನ್ನಾನಾ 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 ಈಯೇ. ತುಳುನಾಡ ಇತಿಹಾಸಡು ಸಂಪತ್ತು ಸೌಭಾಗ್ಯಡು ಮೆರುವಂದಿತ್ತಿನ ಸತ್ಯನಾಪುರ ಅರಮನೆ ಕೈಪತ್ತು ದಿಬುಡೆದಿನ ಕಲೆ ಒಂದು ಜೋಕ್ಲಿಜ್ಜಿ ಪನ್ಪಿನ ಎತ್ತೆಟ್ಟು ಕೊರಗೊಂದುಪ್ಪಿನ ಅರಮನೆತ ಅಧಿಕಾರಿ ಬೆರ್ಮಾಳ್ವೇರು ಆಸೆ ನೆರವೇರು ದೇವರಿಗೆ ಕರುಣೆ ಪರು ದಿನನಿತ್ಯ ಬೆರಿ ಬಗ್ಗಾವೊಂದು ಬೆಗರು ಚಪಡಾವೊಂದು ಬೆಮ್ಮೆರೆ ಮಿತ್ತು ಭಕ್ತಿ ಸಂತಾನ ಪ್ರಾಪ್ತಿ ಆಯ್ಜಿ ಆಯುಷ್ಯ ಮುಗಿಂಡು ಪನ್ಪಿನ ಅಮಸರ ನೆತ್ತೆರು ಕಮ್ಮಿಯಾಂಡು ಪನ್ಪಿನ ಪೋಡಿಗೆ ಬದುಕಡು ವ್ಯತೆ ಮನಸ್ಸಡು ಚಿಂತೆ ನಿರಾಸೆ ಒಂಜಿ ದಿನ. ಅಜ್ಜರೆ ಏರ ಒರಿ ಬ್ರಾಣೆ ಬಾರಿ ದೂರುರ್ದು ಬೈದೆರಿಗೆ ದಾನದೆ ತುಲ್ನೆ ಪನ್ನಗ ಇಲ್ಲದ ಯಜಮಾನಿ ಕೈದೇರ್ದು ದಾನ ಮಲ್ಪೊಡುಂದು ಹಠಕಟ್ಟದ ಪಿದಾಯಿ ಉಂತೊಂದೇರು. ಬುಡಿದಿ ಬಾಳ್ವೆನೆ ಮುಕ್ಕು ತಿಂದಿನ ಯಾನ್, ಸಂತಾನ ಕುಡಿ ಜಂದಿನ ಯಾನ್, ಆ ಮೇಲ್ಜಾತಿಗೆ ಪುಟ್ಟಿದಿನ ಪ್ರಾಣಗ್ ಮೋನೆ ತೋಜಾಯರ ತಯಾರಿಜ್ಜಿ ಎಂದು ಪನೆ. ಪಂಡ ಅಜ್ಜರೆ ಐಕ ಅಬ್ರಾಣೆ ಕಷ್ಟಡುಲ್ಲೆಂದು ಕಣ್ಣನೀರು ದೆತ್ತೊಂದು ಇಲ್ಲದುಲೈ ಕುಲ್ಲುಂಡ ಕಷ್ಟ ಪರಿಹಾರ ಆಪುಂಡ ಕಷ್ಟನು ಒರಿಯಡ ಬಾಯಿ ಬುಡುದು ಪಂಡುನನೆ ಪರಿಹಾರ ಆಪುನು ಪಂಡದು ಆ ಬ್ರಾಣೆ ಪನೊಂದುಂಡು. ಏನನ ಉಂಡು ಮಲ್ತಿನ ದೈವ ಯಾನ್ ಕೈ ಮುಗಿಯುವನ ದೈವ ಆ ಬೆಮ್ಮೆರೆಗೆ ಎನ್ನ ಕಷ್ಟನ ಪರಿಹಾರ ಮಲ್ಪೆರೆಗಾಯಿಚಿ ಬುಕ ಮನುಷ್ಯ ಜಾತಿಗೆ ಪುಟ್ಟಿದಿನ ನರಮಾನೆರ್ದು ದಾನಾವು. ಇಜ್ಜಿ ಅಜ್ಜರೆ ಈರಾದು ಬತ್ತದ ಕೈ ಏರ್ದು ದಾನ ಕೊರುಂಡನೆ ದಾನದೆತ್ತುನುಗೆ ಇಜಿಂಡ ಪೋವಂದು. ಸರಿ ಈ ಉಲಾಯಿ ಪೋದು ಒಂಜಿ ಸೇರು ಅರಿ ಒಂಜಿ ತಾರೈ ಒಂಜಿ ಸೇರು ಬೊಲಂತರಿ ಬಚ್ಚಿರೆ ಬಜ್ಜೈನು ಒಂಜಿ ಅರಿವನಡು ಪಾರ್ದು ಕನ. ತಾರೈ ಬಚ್ಚಿರೆ ಬಜ್ಜೈ ದಾರು ಆ ಪರಬೆ ಪಂಡೆಂದು ಕೇನಿನೇನು ಮಾತ ದಾನ ಮಲ್ತಂದುಲ್ಲನೆ ಏರು ನಿನ್ನ ಅಮ್ಮ ಕಂತಿನ ಸೊತ್ತುಂದು ಎಂದಿಯನ ಅವಲ ಎನಡ ಕೇನಂದೆ. ಅಜ್ಜರು ಇತ್ತಿನತ್ತು ದಿನ ಅರೆ ಪಾತೆರೆಗು ಕೇಳುದು ನಡಪೆರೆ ಯಾನು ತಯಾರಿಜಿ ಅಣ್ಣರೆ. ಅಜ್ಜರು ಇತ್ತಿನಾತು ದಿನ ಮುಟ್ಟ ಆರ ಕಣ್ಣು ಮುಚ್ಚಿ ಬೊಕ್ಕ ದಾರು ಯಾನು ಏರಿದೆ ಬೆರ್ಮಾಳುವೆರನ ಕಾಸ ಪಲಯನ ಮಗನ ಮಗೆ ಈ ಸತ್ಯನಾಪುರ ಸೊತ್ತದ ಅಧಿಕಾರಿ ಶಂಕರಾಳುವೆದೆ ನೆನಪುದಿಲ್ಲ ಉಂದುವೆ ಆದಿ ಉಂದುವೆ ಅಂತ್ಯ ನನ್ನ ಮಿನಿ ಎನಡಕ್ಕೇನಂದೆ ದಾನ ಮಲ್ತ ನಿನ್ನಲ್ಲ ನಾಲಿಲ್ಲು ನಟ್ಟಾವೆ ಜಾಗ್ರತೆ. ಕಣನೀರು ದೆಪ್ಪಡ ಬೆರ್ಮಾಳ್ವ ಬರ್ಪಿನ ಕಾವೇರಿ ಸಂಕ್ರಾಂತಿ ದಾನಿ ತರೆಕ ಮೈಕ ಮೀದು ಮಡಿ ತುತ್ತುದು ಕೈ ಜೋಡ್ತುದು ತರೆನು ಒಡ್ಡಾದು ನಟ್ಟೊನುಲ ಬೆರ್ಮೆರು ನಿನ್ನ ಆಸೆನು ಕೈಗೂಡಾವೇರು ಇಂಕು ಪೊರ್ತಾಂಡು ಕೈ ಏರ್ದು ಆ ಭಿಕ್ಷೆನು ಎನ್ನ ಜೋಲಿಕೆಗೆ ಪಾಡು. ಓ ಬೆಮ್ಮೆರೆ, ಇನಿತ ಈ ಕಾವೇರಿ ಸಂಕ್ರಾಂತಿದ ದಿನ ಈರು ಕುರ್ದಿನ ಈ ಪಿಂಗಾರನು ತೊಟ್ಟಿಲುಗ ಪಾರ್ದು ಮೂಡಾಯಿ ಮೋನೆ ಮಲ್ತದು ಮುತ್ತೈದ ಪುಂಜವುಡ ತೊಟ್ಟಿಲು ತೂಗಾಲ ಸಂತಾನ ಪ್ರಾಪ್ತಿ ಆಪುಂಡು ಪಂತಿನ ಅಭಯದ ನೋಡಿ. ಓ ಬೆಮ್ಮೆರೆ, ಇನಿಯಾಂಡಲ ಎನ್ನ ಕಣನೀರು ಮಾಜಾಲೆ, ಈ ಸತ್ಯನಾಪುರಕು ಬೊಲ್ಪು ಪೊತ್ತಾಲೆ. ಪಿಂಗಾರದ ಪಾಲಿನ ಸಿಂಗಾರ ಮಲ್ತದು ತೊಟ್ಟಿಲ್ಡು ತೂಕೊಡಿಗೆ. ಈ ಕಲ್ಜಿಗಡು ಯಾಗ ಮಲ್ತಿನಾಯಗೆ ಜೋಕ್ಲಾಪಿನ ಯೋಗ ಇಚ್ಚಿ ಸತ್ಯನಾಪುರಕ್ಕೂ ಸಂತಾನ ಪ್ರಾಪ್ತಿ ಆಪುಂಡಿಗೆ. ಶಂಕರ ಆಳ್ವಾ, ಅತ್ತು ಪನ್ಪಿನ ಅಧಿಕಾರ ಮಾತ್ರ ನಂಗೆ ಉಪ್ಪುನು, ಅಂದು ಪನ್ಪಿನ ಅಧಿಕಾರ ಆ ಬೆಮ್ಮೆರಿಗುಪ್ಪುನಿ. ಬೆರ್ಮೆ ಆಲ್ವೇರ್ನ ಕಣನೀರುಗು ದೇವೆರು ದಾಯ ಬುಲ್ಪು ತೋಜಾಯರ ಬಲ್ಲಿ. ಅವು ಬಲ್ಲೆ ಎಂಕ್ಲ ಮಾತಾಟ್ಲ ಮಾಯುಡು ಜನನ ಆತಿನಲ್ಲ ಏತೋ ಉಂಡು ಮಾಷ ಅಲ್ಲ ಉಂಡಪ್ಪ ಅಲ್ಲನ ಅಂತರಿಯುಡು ದಾದ ಮಾರ್ದ ಉಂಡು ಬಂದು ನಂಕ್ ಗೊತ್ತುಂಡ. ಬೆರ್ಮಾಳುವರಿಗೆ ಭಾಗ್ಯ ಇತ್ತುಂಡ ಪಿಂಗಾರದ ಪಾಲೆಡ್ ಬಾಲೆ ದಾಯ ಪುಟ್ಟರವಲ್ಲಿ ಅತ ಮಾತ ಅಲ್ಲನ ಕರುಣತ ದಾಯ ಪುಟ್ಟೋಡು ದೇವಿರ ದಾಯೆ ಕರುಣೆ ತೋಜಾವಡು ಅಂದಯ ಯಾನ್ ಏರು ಎನ್ನ ಅಜ್ಜೆರನ ಕಾಸ ಪಲಯನ ಮಗನ ಮಗೆ ಈ ಸತ್ಯನಾಪುರತ ಸೊತ್ತುದ ಅಧಿಕಾರಿ ಶಂಕರ ಆಳ್ವೆ. ಒಂದೇ ಭಟ್ರೆ, ಬಾಲೆ ನಾವು ಬುಲಿಪುನು ಬಾಲೆ ತಂದೆ ಪುಚ್ಚೆ ನಾವು ಬುಲಿಪುನಿ. ಬೆಂಬೇರೆ, ಎಂಕ್ಲ ಕುಲನು ಉದ್ಧಾರ ಮಲ್ತಾರೆ ಕಣ್ಣು ಬುಲ ಎರಪ್ಪ. ನಮ್ಮ ಸತ್ಯನಾಪುರಟ್ಟು ಜಾತ್ರೆ ಆವಡು, ನೇಮ ನಡಪಡು, ಕೊಂಬು ಉರಿಪಡು, ದೀಪ ಪೊತ್ತಡು, ನಲಿಗೆ ಗೊಬ್ಬಡು. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ ನಮಲ ನಲಿಪುಗ ದೀಪ ನಲಿಕೆಲ. ತುಡರು ಪತ್ತುಗ ದೀಪ ಪೊತ್ತಗ, ತುಡರು ಪತ್ತುಗ ದೀಪ ಪೊತ್ತಗ, ಒಟ್ಟು ಗೊಂತುಗ ಬೊಲ್ಪು ದೋಜಗ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ ನಮಲ ನಲಿಪುಗ ದೀಪ ನಲಿಕೆಲ. ಶಂಕರ ಸಿರಿ ಪ್ರಾಯೋಗು ಬರೊಂದಿಲ್ಲಲೆ ಅಲೆಗ ಆನನಾಡ್ಯರೆ ಭಟ್ರೇನು ಬಾರ್ಕೂರುಗು ಕಡಪುಡು, ಸಾಯಿಬನು ಸಾನೂರುಗು ಕಡಪುಡು, ಪುರ್ಬುನು ಪುರಲಗು ಕಡಪುಡು. ಸಿರಿಕ್ ಆಣು ನಾಡ್ಯರೆ ಭಟ್ರೇನು ಬಾರ್ಕೂರ್ಗು, ಸಾಯಿಬನು ಸಾಣೂರುಗು, ಪೊರ್ಬುನು ಪುರಲಗು ಕಡಪುಡುವೆ. ಅವು ಮಾತಂದೆ ಬೆರ್ಮೆ ಆಲ್ಬೇಡ ಸುರೂಕು ಪಾತೇರ್ ನೀರು ಪಾತೇರಿಯರ ಒಂತೆ ಬಂಗಾವ ಅಂದು ಸುರುಕೇರಾಂಡ್ ಒರಿ ಕಲ್ಲು ದಕ್ಕೇರ್ಂಡ ಕಳಂಕಿ ಅನ್ಲಕ್ಕವೇ ಮಾಷಲ್ಲ. ತೂ ನಿಕ್ಲೇನ ಹಣೆ ಬರಕ್ ಉಪ್ಪುನ ಮೂಜಿ ಜನಟ್ ಒರಿಯ ಗಾಂಡಲ ತಂಕ ಬಡ್ಚಿ ಅಜ್ಜೆರಡ ಸುರುಕು ಯಾನೆ ಕೇನ್ವೆ ಅಜ್ಜ ಪಾಲ್ ಕೊರ್ಪನ ಅತ್ತು ಪೊಣ್ಣು ಕೊರ್ಪನ ಅಂದು. ಶಂಕರ ಎನ್ನ ಇಲ್ಲದ ಬುಟ್ಟಿ ಚಾಕಿರಿ ಮಲ್ತೊಂದಿಪ್ಪುನ ನಿಕ್ ಎನ್ನ ಬಾಲೆನು ಸಿರಿನು ಕೊರ್ಪಿನ ಪಂಡಿ ಬೇಲೆ ಮಲ್ತೊಂದು ಪಾಡಿ ನುಪ್ಪು ತಿಂದೊಂದಿತ್ತ. ಬಂಡಿ ಬೇಲೆ ಪಾಡಿ ನುಪ್ಪು ತಿನ್ನಂದು ಪರೆ ಯಾನು ದಾನೆ ಜಾತಿ ನೀತಿ ಇಜ್ಜಂದಿನಾಯನ ನಿನ್ನ ಕಾಸ. ಶಂಕರ ಸಿದ್ಯಪ್ಪೆ ನೇಳ್ಯಪ್ಪೆ ಗೋಂಕ್ರಪ್ಪೆ ಪಂಡದು ಪಾತಿರಡೆ ಏನದಾನೆ ಸಮಾಧಾನ ಮಲ್ಪೆರ ತೂಪನ ನನ್ನ ಒರಮಿನಿ ಪಾಲುಗೀಲದ ಸುದ್ದಿ ಬತ್ತಂಡ ನಿನ್ನ ಗಂಟು ಪೊದಿಕೆನ ಒಯ್ತದು ಜಾಲಗದಕ್ಕೆರುಂಡು. ಪಾಲುಗೇನು ನ್ಯಾಯ ಅತ್ತು ಪೊಣ್ಣುಗೇನು ನ್ಯಾಯ ಅತ್ತು. ಈರೇನ ಇಲ್ಲಾಡು ಚಾಕ್ರಿ ಮಲ್ದಿನಕ್ ಪರಿಹಾರಕ್ಕೆನ್ನು ಅವು ನ್ಯಾಯ ಅಂದು ತೋಜುಂಡು. ಸರಿ ಉಪ್ಪೆರೆ ಇಲ್ಲು ಬೆನಿಯರೆ ಕಂಡ ಎರು ಬಿತ್ತಿಲು ಮಾತ ಕೊರ್ಪೆ ಆಂಡ ನನ್ನ ಮಾತ್ರ ಎನ್ನ ಕಣ್ಣ ತೆರಕು ಬರಿಯರ ಬಲ್ಲಿ. ಬೆನ್ನೆರೆ ಅಪ್ಪೆ ಉಳಾಯುಲ್ಲಲ್ ಕತ್ತಲಾಪನ ಹಿಡಿದು ದುಂಬು ಒಂಜಿ ಮುಡಿ ಅರಿಲ ಐವ ತಾರೈಲ ಕಾಳುಡ ಕಿನ್ನಿಗನ ಇಲ್ಲಗ ಕಡಪುಡ್ದು ಕೊರ್ಲೆ ಕಾಂತು ಒಡೆಪೋಯೆಂದು ಕೇಂಡ ಬಾಕಿ ವಸೂಲುಗು ಆಯರ್ಗ ಪೋತೆಂದು ಪನ್ಲೆ. ಅವು ಎಂಚಾಣ್ಲ ಬಾಕಿ ವಸೂಲಿಗೆ ಪೋತಿರಂದು ಬಂದು ತಪ್ಪಾವಳಿ ಆಂಡ ಅರಿ ತಾರೈದ ಲೆಕ್ಕ ಎಂಚ ತಪ್ಪಾವನು ಪೂಂಜರೆ. ಒಂತೆ ತಿಂದದು ಪೋಂಡು ಒಂತೆ ಕಂಡದು ಪೋಂಡು ಒಂತೆ ಬಿರ್ಕದು ಪೋಂಡು ಪನ್ಲೆ ಎಂಚಾಂಡಲ ಲೆಕ್ಕ ತಪ್ಪಾದು ಅಪ್ಪೆನ ಸಮಾಧಾನ ಮಲ್ತದು ಎನ್ನಲ ಕಿನ್ನಿಗನಲ ಗುಟ್ಟು ತಿಕ್ಕಂದಿ ಲೆಕ್ಕ ಮಲ್ಪ್ಲೆ ಬರ್ಪ್ಯಾನ್. ಲೆಕ್ಕ ತಪ್ಪಲೆ ಲೆಕ್ಕ ತಪ್ಪಲೆ ಪಂಡದು ಎನನೊಂಜಿ ಲೆಕ್ಕ ಮಲ್ಪೀರ್ ಎರಡ ಲೆಕ್ಕ ತಪ್ಪಾಂಡಲ ಎಂಕಲ್ನ ಅಕ್ಕಿರಡ ಲೆಕ್ಕ ತಪ್ಪಾರ ಸಾಧ್ಯ ಉಂಡ ಆತಾಂಡ ಆಜಿ ಮೂಡಿ ಅರಿತ ಮುನ್ನೂದು ತಾರೈದ ಲೆಕ್ಕ ತಪ್ಪಾವನು ಬಂಡ ಎಂಚ ದೇವರೇ ಇರೇ ಎನನು ಕಾಪೋಡು. ಒನಸಗದೀತನ ಆಚಿ ಮುಡಿ ಅರಿತೋಜ್ಜಿ ಅಟ್ಟೋಡ್ದಿತನ ಮುನ್ನೂದು ತಾರೈತೋಜ್ಜಿ ಸೇನೆರೆ ಅಕ್ಕೆರೆ ಒನಸಗದೀತನ ಆಜಿ ಮುಡಿ ಅರಿತೋಜ್ಜಿ ಅಟ್ಟೋಡ್ದಿತನ ಮುನ್ನೂದು ತಾರೈತೋಜ್ಜಿ ಓಡೆ ಫೋನ್ ಸೇನೆರೆ. ಆ ರಡ್ಡು ಮುಡಿಯಾರಿ ತಿಂದಿದು ಪೋಂಡು ರಡ್ಡು ಮುಡಿಯಾರಿ ಕಂಡದು ಪೋಂಡು ರಡ್ಡು ಮುಡಿಯಾರಿ ಬಿರ್ಕದು ಪೋಂಡು ತಾರೈ ಬೊಳ್ಳೋಡು ಪೋಂಡು. ರಡ್ಡು ಮುಡಿ ತಿಂದದು ಪೋಂಡು ರಡ್ಡು ಮುಡಿ ಕಂಡದು ಪೋಂಡು ರಡ್ಡು ಮುಡಿ ಬಿರ್ಕದು ಪೋಂಡು ಒಂದು ಮಾತಾ ಏರ ಲೆಕ್ಕೊಡು ಪೋತುಂಡು. ಕಾಂತು ಪೂಂಜರ ಲೆಕ್ಕಾಡು ಪೋತುಂಡು. ಕಾಂತು ಪೂಂಜರ ಲೆಕ್ಕೊಡು ಪೋತುಂಡ ಅತ್ತು ಕಿನ್ನಿಗನ ಲೆಕ್ಕೊಡು ಪೋತುಂಡ. ಅಂಚಾಂಡ ಅಕ್ಕೆರೆಗೆ ಲೆಕ್ಕ ತಿಕ್ಕದುಂಡು. ಬಾಯ್ ಮುಚ್ಚಿಲೆ ಎನ್ನ ಕೈತ ನುಪ್ಪು ತಿನ್ಪುನ ಇರೆಗ್ ಆಜಿ ತಿಂಗೊಲಿಡ್ದಿಂಚಿ ಕಾಂತು ಕಿನ್ನಿಗನ ವ್ಯವಹಾರ ತೆರಿಪಾರೆ ಪುರ್ಸೊತ್ತಾಯಿಜಿ ಅತೆ ಕಾಂತುಗು ಬುದ್ಧಿ ಬಂದ್ರೆ ಮನಸ್ಸು ಬತ್ತಿಜಿ. ಬುದ್ಧಿ ಪಂಡೆ ಅಕ್ಕೆರೆ ಯಾನು ಪಣ್ಣೆಕ್ ಎನ್ನ ವಾಮನ ಅಲ್ದು ಪತ್ತೆರ ಬತ್ತೀರ್ ಐದು ಬುಕ್ಕನೇ ಯಾನು ಲೆಕ್ಕ ತಪ್ಪಾರು ಶುರು ಮಲ್ತೀನಿ. ಅರಿತಾರೈ ಮಾತ್ರ ತಕ್ಕೆರೆ ಪುಳಿ ಮುಂಚಿ ಬಂಗಾರು ಸೀರೆ. ಹಾ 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 ಮಾತ ಗೊತ್ತುಂಡು ಸೇನರೆ ಒಂದು ಮಾತ ಸಮಾಧಾನಡು ಸುಧಾರಣ ಸಂಗತಿ ಅತ್ ಒಂದಕ್ಕೆ ಮಾತ ಯಾನು ಸಾಧಿನಾಡುವೆ. ಪುಂಜರ್ವತ್ತಿರು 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 ಪುಂಜರ್ವತ್ತಿರು. ದಾನಕಿನ್ನಿಗ ಬಾರಿ ಬೇಜಾರುಡುಲ್ಲ. ಸಾದಿನಾಡುವೆ ಸಾದಿನಾಡುವೆ ಪಂಡದು ಇನಿಕು ಆಜಿ ತಿಂಗೊಳ್ಡು ಉನಿಯರೆ ನುಪ್ಪುಲ ತುತ್ತೆರೆ ಸೀರೆಲ ಪಾಡೆರೆ ಬಂಗಾರ್ಲು ಕೊರ್ನ ಯಾವ 10 ಜನತ ಎದುರು ಯಾನು ತರದೆರ್ತು ನಡಪೊರ್ಚ ಬಾವಾ ಏಯ್ ದಾನೆ ಮಲ್ಪುನ್ಕಿನಿ ಎನ್ನ ಅಪ್ಪೆ ಆಚಾರ ವಿಚಾರ ಉಪ್ಪುನಾಲು ಜಾತಿ ನೀತಿ ತೂಪುನಾಲು ಅಂಚಾದ ಉಪ್ಪುನಾಗ 10 ಜನತ ಎದುರುಡು ನಿಕ್ಕಿ ಯಾನು ಕರಿಯಣೆ ಕಟ್ಟಾರಾಪುಂಡ ಅವು ಸಾಧ್ಯ ಇಜ್ಜಿ. ಅಂಚಾಂಡ ಈರ್ಲ ಎಂಕು ಸೂಳೆನ ಪಟ್ಟನೆ ಕಟ್ಟಡೊಂದು ಕಾತೊಂದುಲ್ಲರ ಏರ ಎನ್ನ ಪಗೆನಕುಲು ಪಣ್ಣೆರೆಂದು ಸತ್ಯ ನಂಬುವರ ಅತ್ತಿ ಜನಕುಲು ಎನ್ನನು ಸೂಳೆ ಕಿನ್ನಿಗ ಸೂಳೆ ಕಿನ್ನಿಗ ಪನ್ಪೆರೆ ಅಂಚಿನ ತಪ್ಪು ಯಾನು ಏಪ ಮಲ್ತೆ ಈರೊಟ್ಟಿಗೂ ಮಾತ್ರ ಎನ್ನ ಸಂಪರ್ಕಗೂ ದುಂಬು ಒಂಜಿರಡ್ಡ ತಪ್ಪು ಮಲ್ತದಿತ್ತಂಡ ಅವನಿಯಾನು ಮನಸ್ಸಿಡ್ದಿ ಉಂಚಿ ಒಂಜಿರಡ್ಡ ತಪ್ಪು ಪನ್ಪರೆ ಓವು ಭಂಡಾರ್ಲೆ ನುಟ್ಟುಗು ಆಟಗು ಪೋಯಿನ ತಪ್ಪ ಬಣ್ಣದಲ್ಪ ಸೂಜಿ ಬಾಡುನ ತಪ್ಪ ಎಕ್ಕಾರ್ದ ಹೆಗ್ಡರ್ ನುಟ್ಟುಗು ಕೋಲಗು ಪೋಯಿನ ತಪ್ಪ ಕೋಲಗು ಪೋಯಿನಲ್ಪ ಕೋತಿ ದಿನ ತಪ್ಪ ಬಾವಾ ಏಯ್ ಜೀವಾಣರ ದೆತನ್ವ ಪನ್ನಗ ಈ ಪಕ್ಕು ತಿಂಗೊಳುಡು ಕೆದುಟು ನೀರ್ಲಾ ಆಜಿದುಂಡು ನಿಕ್ಕಿತ್ತೆ ದಾನ ಉಡುಪನ ಪಿಲಿತ ಪೇರ್ನ ಕಂತು ಕೊರಡ ಅತ್ತು ಬೊಲ್ದು ಕಕ್ಕೆನ ಪತ್ತು ಕೊರಡ ಕೊರ್ತಿನ ಪಾತಿರನು ಮದತದ ಈರು ಬೇತನೆ ಪಾತಿರೊಂದುಲ್ಲರು ಈರ್ ಎಂಕ್ ಪಿಲಿತ ಪೇರನ್ನ ಕಂತು ಕೊರ್ಪುನ ಬೊರ್ಚಿ ಬೊಲ್ದು ಕಕ್ಕಿನ ಪತ್ತು ಕೊರ್ಪಿಲ್ಲ ಬೊರ್ಚಿ ಎಡ್ಡೆ ದಿನ ತೂದು ಒಂಜಿ ದೇವಸ್ಥಾನದ ಎದುರುಡು ಎನ್ನ ಕೆಕ್ಕಿಲಿಗು ಒಂಜಿ ಮರಂಗೆ ಕಪ್ಪು ನೂಲು ಕಟ್ಟಿರ್ನ ಯಾವು ನೂಲು ಕಟ್ಟಂಡ ಯಾವ್ ಆ ಡೆಗ್ ಮುಗೀಂಡ್ ಪಟ್ಟೆ ನೂಲು ದಾಯೆ ಬರ್ಪಿ ಕಾವೇರಿ ಸಂಕ್ರಾಂತಿ ದಾನಿ ನಿಕ್ ಕರಿಮನಿಯೇ ಕಟ್ಟುವೆ ಸಮಾಧಾನ ಅಂಡ ಕಾಂತು ಬಾಕಿ ವಸೂಲಿ ಆತನ ಅತ್ ನನಲ ಉಂಡ ದಾಯ್ ಮನಿ ಪೂಜಂಬೆ ಬಾಕಿ ವಸೂಲಿ ಮಲ್ಪುನಯೇ ಸೂಳೆಗಾರಿಕೆ ಮಲ್ಪುನ ಸೂಳೆ ಕಿನ್ನಿಗ ನಡೆ ಪೋದು ಬತ್ತಿನೇನ್ ಪಂಡ್ರೆ ನಾಚಿಗೆ ಆಪುಂಡ ಎಂಕ್ ಬೋಡಂಡ ನಾಲ್ ನೇರು ರೆಡ್ ಪೆಟ್ಟ ಹಾಕು ಈ ಕಿನ್ನಿಗನ ಮಾತ್ರ ಸೂಳೆ ಬಂದಲೆ ಪೊಡ್ಚಿ ಓಹೋ ಕಿನ್ನಿಗ ಸೂಳೆ ತಂದೆ ಬೊಕದಾದ ಸುಬಗೆದಿಯ ನಿಕ್ ಗೊತ್ತಿಜ್ಜಂದೆಪ್ಪು ಬಾರ್ ಕೂರ್ದ ಬಂಡಾರ್ಲು ಎಕ್ಕೂರ್ದ ಹೆಗ್ಗಡೆರ್ ನಕಲು ತಿಂದು ಬುಡ್ತಿ ಮಡೆಂಬೆವು ಅಲೆನು ಯಾನು ಬಸ್ರೂರು ಪೇಂಟ್ ಎಡ್ದು ಗಿಡ ಪಾಯ್ಜಿ ಅಪ್ಪ ಅಮಸರ ಮಲ್ತದ ಕಿನ್ನಿಗನ ಊರು ಬುಡ್ಪಾಯ ನಿನ್ನ ಪಾಲ್ಗ ಕಾಂತ ಪೂಜೆ ಇಜ್ಜಿಂದ ಏನು ಕಾಂತು ಒರಂಬ ತಿಂಗಳು ತುಂಬುರ್ದು ಜಾಯಿನ ಅಪ್ಪೆಡ್ದು ಆ ಸೂಳೆ ಕಿನ್ನಿಗ ನಿಕ್ಕಬೋಡು ಯಾನ್ ಬೊರ್ಚಿ ಅವಳು ನಿನ್ನ ಪ್ರಕಾರನ ನಡಪಡು ಯಾನಡ್ಡ ಬರ್ಪುಚಿ ನಿನ್ನ ತಮ್ಮಲೆ ಬೂತೊಲೆಗ್ ಬಲಸರೆ ಉಂಡುನು ಪಂಡು ಕಡಪುದೇರು ಯಾನ್ ಬರ್ಪುಚಿ ಇಲ್ಲ ಕಾಲುಲ ಪೋದು ಬಲೆ ಬನ್ನಾಗ ಅಣ್ಣನ್ಲಲ್ಲೆ ತೊಂಬಲೆ ಕಾಳು ಆవులు ತೂಲಂಬೆ ಎಡ್ಡೆ ಗಡಸು ಪ್ರಾಯದ ಪೊಣ್ಣುಲು ಕಣ್ಣ ಮುಚ್ಚಾಲೆ ಗೊಬ್ಬು ನೀನು ಬೇತೆಡ್ಡ ಬಸ್ಸುಲಿರ್ನ ಕಣ್ಣುకు ತೋಜ್ಜ ಪೊಣ್ಣುಲು ಕಣ್ಣ ಮುಚ್ಚಾಲೆ ಗೊಬ್ಬುನೇನೆ ತೋಜುನ ಅವು ಮಾತ ಒಂಜಿ ಯೋಗಂಬೆ ಯೋಗ ಪನ್ಪಿನರ್ದು ತುಂಬು ಜಾಗೆ ತೂವನಿ ಒಂದು ಗುರ್ತರ್ಥ ಇಜ್ಜಂದಿನ ಗ್ರಾಮ ಕೈಕಾರ್ದಂಚಿ ಜಾಗೃತಿ ತೂವಡಾಪುಂಡು ಅಡಿತೂದು ಮುಡಿತು ಉಪ್ಪಿನ ಅಭ್ಯಾಸ ಕಾಂತಗಂಬೆ ಆ ಕಣ್ಣಿಗೆ ಕುಂಟು ಕಟ್ಟದು ಕೈ ಪರಡೊಂದು ಬರ್ಪಿನ ಪೊಣ್ಣನ್ ತೂಲ ಎಡ್ಡೆ ಅರ್ತಿಡು ಮಲ್ತಿ ಗೊಂಬೆದ ಲೆಕ್ಕ ಉಲ್ಲಾಲು ಬಲಂಬೆ ಆ ಪೊಣ್ಣನ ಊರಿಕೇರಿ ಕೇಂದ್ರ ಬರ್ಕ ಬಲ ಬೊರ್ಚಿದ ನಿಕುಲೆ ಇನಿ ಕಾಂಡೆ ಲಕ್ಕದಿನ ಗಳಿಗಣೆ ಎಟ್ಟೆಜ್ಜಿ ಕಾಂಡೆ ಅಕ್ಕಿರಡ ಅರತಿಯಾಂಡು ಇತ್ತೆ ಈ ಪೊಣ್ಣುಲಡ ಮಂಗಳ ಅರತಿ ಮಲ್ಪವರ ಯಾನ್ ಬರ್ಪುಚ್ಚಿ ಸರಿ ಈ ಬರೋಚಿ ಯಾನೆ ಕೇಂದ್ರದ ಬರ್ಪೆ ದಾನೆ ಅಂಜುವೆ ಅಂಜೋ ಪನ್ಪಿನ ಹಾಂಕಾರ್ಡ್ ಕೈಪತ್ಯರ ಅತ್ ಕಂಡನಿಂಜಿ ಪೊಣ್ಣೊಂದು ಕೈಪತ್ಯರ ನಿನ್ನ ಪೊರ್ಲು ತೂದು ಮರ್ಲಾಯೆ ಪುಟ್ಟು ಪುದರ್ ಪಂತುವಡ ಪತ್ತೆ ಪತ್ತು ದಿನಟ್ ನಿನ್ನ ಮದ್ಮೆ ಆಪೆ ಏರೋಲ್ಲ ಪೆತ್ತದ ಬೇರುಗು ಪಿದಾರ್ದಿನ ಆರಾದಿಪ್ಪೊಡು ಸಾದಿತತದು ಇಂಚಿ ಬತ್ತಿಪ್ಪೊಡು ಎಡ್ಡೆ ಗುಣತ ಅಂಜುವಾತನ ಪೊಣ್ಣುಲು ಗೊಬ್ಬುನ ಕಲಕ ಬತ್ತದು ಪೊದು ಪಾತಿರ್ವೆರಾ ದಾನೆ ಪೊಣ್ಣೆ ಆನು ಪೊಣ್ಣು ಪನ್ಪಿನ ವ್ಯತ್ಯಾಸ ತೆರಿಯಂದೆ ತರಕೆ ಕೈ ಪಾಡ್ದು ಪಾತಿರುವ ಯಾನು ಇಷ್ಟಪಡೇಂಡ ಒಂಜಿ ದಿನ ಕಾಂಡಲ ನಿನ್ನನು ಎನ್ನ ಇಲ್ಲದ ಕರಕೈಲಿ ದೆಕ್ಕಾವೆ. ಅವು ಕಷ್ಟ ಅವ ಅಂಜೋವೆ ಹಠ ಕಟ್ಟಂಡಲ ಎದುರ್ದಾಯನ ಅಂತಸ್ತುದು ಹಠ ಕಟ್ಟಲೆ ಸತ್ಯನಾಪುರದ ಬೆರ್ಮ ಆಳ್ವೇರ್ನ ಪುಲ್ಲಿ ಸಿರಿಯಾನು ಹಠ ಕಟ್ಟಂಡ ಮೊಲ್ಲ ಇಲ್ಲಡು ಅರ್ಕಂಜಿ ಮೈಪಡಾವು ಬಲದಿ ಸಿರಿ ಪೇರ್ಗ್ ಬೈದ ನಾಯಿಗ್ ಎರ್ಮದ ಬೆಲೆ ದಾಯಪನೋಡು. ಸಿರಿಯೇ ಕಾಂತ ಪೂಂಜನ ಕಣ್ಣ ದೃಷ್ಟಿ ಪಂಡ ಗಿಡಿತ ಬಾಯಿಗ್ ಕೋರಿದ ಕಿನ್ನಿ ಬುರ್ಲೆಕ್ಕ. ಆ ತಮ್ಮಲೆ ದಾನೆ ಬಾರಿ ಮೌನ ತೋಜೊಂದುಂಡು. ಹಾ ದಾಲಚ್ಚಿ ಮಗ ನಿನ್ನ ಮದ್ಮೆದ ವಿಷಯನೇ ಪಾತೆರೊಂದಿತ್ತ. ಮದಿಮೆ ರಾಜ ಮಹಾರಾಜರ್ನ ಕಾಲೊಡ್ದಿಂಚಿ ಒರಿ ಅರಸುಲೆಗ್ ಆಜಿ ಬುಡದಿಯಲ್ಲು ಇತ್ತೆರ್ಗೆ ಐಕ ಆಧಾರ ಇನಿಕ್ಲ ಉಂಡು. ದಾಯೆ ಎನ್ನ ಅಜ್ಜರೆಗ್ಲ ನಿಗ್ಲೇನ ಅಮ್ಮಗ್ ಮೂಜಿ ಬುಡದಿಯಲ್ಲು, ಎನ್ನ ಅಮ್ಮಗ್ ಬೇರ್ನ ಕಂಡನಿಯಗ್ ರೆಡ್ ಬುಡದಿಯಲ್ಲು. ಆಯೆ ಬುಡದಿಲ್ಲ ಇಲ್ಲಲ್ಲ ಬುಡ್ದು ಬೇತೇನೆ ಪೋತೆ. ಯಾನದಾದನ ಮರ್ಲು ಬುದ್ಧಿಗ್ ಜೋಕ್ಲಾಟಿಗೆ ಕಿನ್ನಿಗನ ಇಲ್ಲಗ ಪೋಂಡ ಅವು ತಪ್ಪು. ತಪ್ಪು ಪಂಡುದು ಅತ್ತು ಮಗ ಕಿನ್ನಿಗನ ಪುದರ್ ಎಡ್ಡೆ ಇಜ್ಜಿ. ಆ ಪುದರ್ ನಿನ್ನ ಇಲ್ಲಡ್ಲಾ ಬರ್ಪುಂಡತ್ತ ಅತ್ತು ಎನ್ನ ಮಗಲನೇ ಈ ಆವಡು ಒಂದು ಪನ್ಪುನಿ ಅತ್ತು ನಿನ್ನ ಅಪ್ಪೆನ ಕನನೀರು ಕಟ್ಟಾವು ಪನ್ಪುನಿ. ಬೊಚ್ಚಣ್ಣ ನಿನ್ನ ಮಗಲಿನ ಮದ್ಮೆಯಾರೆ ಇಂಬೆನ ಹನೆಟ್ಟಿಜ್ಜಿ ಪನ್ಕ ಬೇತೆ ಪೊನ್ನ ನಾಂಡಲ ಬಾಯಿ ಬುಡ್ದು ಪನೋಲಿ ಅತ್ತ. ಪಂಡ ಮಲ್ತು ಕೊರ್ಪಿನ ತಾಕತ್ತಲ ಬೋಡತ್ತ. ಆಕಾಶ ಪಾತಾಲ ರಡ್ಡು ಲೋಕ ಬುಡ್ದು ಭೂಲೋಕಡು ಉಪ್ಪಿನ ವಾ ಪೊನ್ನನ್ಲ ನಿಕ್ ಮದ್ಮೆ ಮಲ್ತು ಕೊರ್ಪೆ. ಈ ಮಾತ್ರ ಕಿನ್ನಿಗನ ಸಂಪರ್ಕ ಬುಡೋಡು ಪನ್ ವಾಗುತ್ತದ ಪೊಣ್ಣಾವು ನಿಕ್. ಸತ್ಯನಾಪುರತ ಬೆರ್ಮಾಳ್ವೇರ್ನ ಪುಳ್ಳಿ ಸಿರಿನ ಕೊನ ಬರಲಿಯಾ ದಾನೆ ಮನಿ ಪೂಜಾರು. ಪೊಚ್ಚಿ ಮಗ ಸಿರಿನ ಸುದ್ದಿಗೆ ಪೋಡ ಆಲು ಮಾಯೊಡು ಪುಟ್ಟದನ ಪೊಣ್ಣು ಆಲೆಗೆ ಮಿನಿ ಸಂಶಯ ಬತ್ತಂಡ ಸರಿ ಪೋಂದ್ ಮಗ ಬೊಚ್ಚಿ. ಮಾಯಾಗ ಪುಟ್ಟದಲ ಮಂತ್ರಗ ಪುಟ್ಟದಲ ಎಂಕ ಬೊಡ್ಚಿ ಆ ಪುಂಡ ಅಲೆನೆ ಮದ್ಮೆ ಆಪೆ ಇಜ್ಜಿಂಡ ಏ ಪಾಂಡಲ ಒಂಜಿ ದಿನ ಕಿನ್ನಿಗನ ಕೆಕ್ಕಲಿಗ ಕರಿಮಣಿ ಬೋರುಂಡು. ಜಾಗ್ರತೆ. ರಂಗದಾನೆ ರಂಗದಾನೆ ಮದಿಮಾಲೆ ಕಣ್ಣೇಡು ಅಂಗದಾನೆ ರಂಗದಾನೆ ರಂಗದಾನೆ ಮದಿಮಾಲೆ ಕಣ್ಣೇಡು ಅಂಗದಾನೆ. ಕಡಿಬಿಡಿ ಗಮ್ಮತ್ತದ ಬಿನ್ನೇರೆ ಸಾಲಿ ಮಂಜಲ್ ಮದಿರೆಂಗಿ ಸಿಂಗಾರ ಜೋರು. ಗಡಿಬಿಡಿ ಗಮ್ಮತ್ತದ ಬಿನ್ನೇರೆ ಸಾಲಿ ಮಂಜಲ್ ಮದಿರೆಂಗಿ ಸಿಂಗಾರ ಜೋರು. ತುಡರೊಂಜಿ ಪೊಟ್ಟಾಲೆ ಮಂಜಲ್ ಮುಟ್ಟಾಲೆ ಪನ್ನೀರ್ ರಟ್ಟಾಲೆ ನನಸೇಸೆ ಪಾಡಲೆ ಸಡಗರ ದಿನ ಪೂರ ಉಲ್ಲಾಸ ಮೂಲು. ಸಕ್ಕ ಇಲ್ಲೊಮ್ಮೆ ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ ಎಕ್ಕ ಸಕ್ಕ ಇಲ್ಲೊಮ್ಮೆ ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ. ಕಾಂತು ಪೂಂಜ ಸಿರಿನ ಪಾತ್ರೆಡು ತಪ್ಪು ತಿಕ್ಕಡ ತತ್ತು ಪಾತೆರಡ ಕೆಲಸಡು ತಪ್ಪು ತಿಕ್ಕಂಡ ಕೈದೇರ್ಪಡ ಬಾಮಿದು ಸಾರಿದು ಬುದ್ಧಿ ಪನೊಂದು ಪುಲ. ಬಗ್ಗದ ತಗ್ಗದ ಬದುಕನಕ್ಲೆಗ್ ಬಸ್ರೂರು ಗುತ್ತುಡು ಬಂಗ ಬರಂದು. ಅಯ್ಯಯ್ಯೋ ಬಲದತ್ತ ನೊಡ್ಚಿ ಬಲದತ್ತ ನೊಡ್ಚಿ. ಕೆರುವೆ ಕಾಂತು ಪೂಂಜ ಬರಂದಿನೇಕ್ ಯಾನ್ ಜೀವದೆತನಡ ಆರು ಬಾಕಿಲು ಬೊಗ್ಗನಗ ಈ ಬಲ್ಲದಲ್ಪ ಉಂತು ಯಾನು ಬುಳಿಪುಣು. ಅಯ್ಯೋ ಎನ್ನ ತಂಗಡಿ ಪೋಯಲೆ, ಅಯ್ಯೋ ಎನ್ನ ತಂಗಡಿ ಪೋಯಲೆ, ಅಯ್ಯೋ ಈ ಬುಳಿಬರಿ ಇಜ್ಜಿ ಮಾರ ಇದಿ ಪೊಕ್ಕಡೆ ಈ ಬಲ್ಲದೆ ತೊನ್ಲೆಕ ತೋಜವನು ಪೂಂಜೆರಡ ಪಂತೆ ಇನಿ ಈ ರಾತ್ರಿ ಬತ್ತಿ ಜೇರ್ಂಡ ಪುಳ್ಯಕಾಂಡ ಕಿನ್ನಿಗನ ಪುನಃ ತೂವಡ ಒಂದು ಪಂಡದು. ಹೊಸ ಪೊಣ್ಣು ಪೊರ್ಲುಡು ಎಡ್ಡೆ ಬಿಗಿನಾಲು ಸುರೂತ ರಾತ್ರೆ ಐಟ್ಲಾ ಪೂಂಜರು ಪೊಣ್ಣ ಮರಲೆ ಬರೇರಪ್ಪ ಬರೇರು. ಬತ್ತಿಜಿಂಡ ಯಾನೆಲ್ಲ ಮೀಸೆ ಗೀಸವೆ ನಿಕ್ಕ ಮೀಸೆ ಪೋಣಲಾ ಮಲ್ಲೆತ್ತೆ ಎಂಕ ದೇಶ ಇಜ್ಜಂದಿಲ್ಲ ಕಾಪುಂಡೆ ಮಾಮಿಯೇ ಇರ್ನ ಮಗೆ ಒಲ್ಲೇರು ದಾಯ್ ಮಗ ಒಲ ಇಚ್ಚೇನಾ ಓ ಒಲ ಕಂಡದಡೆ ಪೋದುಪ್ಪೆ ಮಗ ಕಂಡದ ಕರೆಕ ಪೋಂಡ ಮದಿಮೆದ ದಿರಸಿಡೆ ಪೋದಿಪ್ಪೆರಾ ಆ ಅವೇನೆ ಯಾನ್ಲ ಎನ್ನುನು ಮದಿಮೆ ದಿರಸಿಡು ಓಡಿ ಪೋಯಿಮೆ ನಡುರಾತ್ರಿಡು ತನ್ನ ಮಗೆ ಓಡಿ ಪೋಯಿ ಎಂದು ಪನಿಯರೆ ಈತು ಪೊರ್ತಾಂಡ ಅಮಸರ ಮಲ್ಪಡ ಮಗ ಕಾಂತು ಓಡೆ ಪೋತೆಂದು ಪನ್ಪುನೆಕ್ಲ ಪೂಂಜನು ಉಂತವನೆಕ್ಲ ಒಂಜಿ ದಿನತ ಪುರ್ಸೊತ್ತು ಕೊರು ಮಗ ಪುರ್ಸೊತ್ತು ಒಯ್ಕ ಮಾಮಿ ಮನಸ್ಸುಗು ಬೇನೆ ಆಪಿನ ವಿಷಯನ ಪನಿಯರೆನಾ ಅತ್ತು ಮರ್ಯಾದೆಗು ಕಮ್ಮಿ ಆಪಿನ ವಿಷಯನ ಪನಿಯರೆನಾ ಸಿರಿ ಈ ಸತ್ಯದ ಪೊಣ್ಣು ನಿನಡಯಾನ ಸುಲ್ಲು ಪನೆ ಕಾಂತು ಪೂಂಜಗ್ ಒರ್ತಿ ಸೂಲೆಲ್ಲೋನು ಅಲೆನ ಬಲೆಡ್ದು ಕಾಂತುನು ತಪ್ಪಾರೆ ಗಾತ್ರ ನಿನನು ಈ ಇಲ್ಲಡೆ ಮರ್ಮಲಾದಲೆ ಪುಡಯ ಮಗ ಏನನು ದಯಮಲ್ತದ ತಪ್ಪೆನ್ನೋಡ್ಚಿ ತಪ್ಪು ಎಂಕ್ಲಿಡ್ದಾಂಡು ಮಾಮಿ ಈ ಇಲ್ಲದ ಗುಟ್ಟುಗುಣ ಗೊತ್ತಿಜ್ಜಂದೆ ಸಂಬಂಧ ಮಲ್ತದಾಂಡು ಬಾಲೆ ಮನಸ್ಸಿಗೆ ಉಗ್ರದೆತನಂದೆ ಕಾಂತನು ಸರಿಮಲ್ಪನ ಶಕ್ತಿ ನಿನಡೊಂಡು ಮಗ ಏರೆ ಹಣೆಟು ಎಂಚಿನ ಬರೆತಿಂಡು ಏರೆ ಗೊತ್ತು ಮಾಮಿ ತೂಕ ಪ್ರಯತ್ನ ಬರ್ಕ ಅಜ್ಜರೆ ವನಸುಗು ಲಕ್ಕಲೆ ಇಡೀ ದಿನ ಅಕ್ಕಿರನೆ ಎನ್ನೊಂದಿತ್ತುಂಡ ಎಂಚ ದುಂಬು ಜೋಕ್ಲಿಜ್ಜಿ ಪನ್ಪುನ ಬೆತೆ ಜೋಕ್ಲ I ಬುಕ್ಕ ಐಕುಲೆನು ಮದ್ಮೆ ಮಲ್ತು ಕೊರ್ಪಿನ ಬೆತೆ ಮದ್ಮೆ ಮಲ್ತು ಕೊರಿ ಬುಕ್ಕ ಐಕುಲೆನು ಮದತು ಕುಲುನವೇ ಬಾರಿ ಮಲ್ಲ ಬೆತೆ ಮದ್ಮೆ ಅದು ಆಜಿ ಮೂಜಿ ತಿಂಗಳಾವಡಾಂಡನೆ ಇರು ಈತ ಎತೆದೆತ್ತಂಡ ಎಂಚ ಮದ್ಮೆ ಆದ ತಿಂಗಳು ಆಜಿ ಕರಿಂಡಲ ಎನ್ನ ಮೋನೆ ತುಯ್ಯರೆ ಒರಲ ಬತ್ತಿ ಚೆರತ್ತ ಹೊಸ ಮದ್ಮೈ ಮದ್ಮಲು ಅವಲು ತಮ್ಮನ ಮೂಲು ತಮ್ಮನ ಪಂಡದು ಕಂಡನಿ ಬುಡದಿ ತಿರುಗೊಂದಿಪ್ಪುನ ಗಲಾಟೆಡು ಮದತು ದಿಪ್ಪೆರು ಒವೆನು ಮರತಂಡ್ಲ ದಾರು ಸಂಕ್ರಾಂತಿ ಒಂಜಿ ಕೈತಲು ಬತ್ತಂಡು ವರ್ಷ ವರ್ಷ ಸಿರಿಲ ಯಾನ್ಲ ದೇವಸ್ಥಾನಗು ಪೋದು ಪರಕೆ ಪಾರ್ದು ಬರೋಂದಿತ್ತ ಕಂಡನಿ ಬುಡದಿ ಪೋವೆರು ಅಕ್ಕಿರು ಸಂಕ್ರಾಂತಿ ಒಂಜಿ ಮರಪೆರ ಬಲೆ ಒನಸ್ ಮಲ್ಪುಗ ಹ್ಮ್ ನಾಗ ಬೆಮ್ಮೆರೆ ಅಪ್ಪಗಾಂಡ ಸಿರಿ ಸತ್ಯನಪ್ಪರಗು ಒರಲ ಬೈಜೇರ ಸಂಕ್ರಾಂತಿದ ಪೂಜೆ ಮಲ್ತಿನಿ ಇಜ್ಜೇರಾ ಇಜ್ಜಿ ಮಗ ಸಂಕ್ರಾಂತಿದ ಪೂಜೆಗೆ ಪೋಯರೆ ಆ ಕಾಂತು ಪೂಜೆ ಬುಡೋಡತ್ತ ಆ ಕಾಂತು ಪೂಂಜೆ ಸಿರಿನ ಬಗ್ಗೆ ಗಮನನೇ ಕುರ್ಚಿ ಆ ಒಂಜಿ ದಿನ ಸಿರಿ ವರ್ತಿಯೇ ಪೂಜೆಗೆಂದು ಪೋನಾಗ ಆ ಕಾಂತು ಪೂಂಜೆ ಒಂಜಿ ದೇವಸ್ಥಾನದ ಎದುರುಡು ಆ ಕಿನ್ನಿಗಾಗ ಕರಿಮಣಿ ಕಟ್ಟುನನ್ನು ಸಿರಿ ಕಣ್ಣಾರೆ ತುಯ್ಯಲು ಅಲ್ಪರ್ದ ಪಿರನೇ ಇಲ್ಲ ಬತ್ತಲು ಮಗ ಆ ವ್ಯತಟೆ ಕೊರಗೊಂದಿತ್ತಲು. ಬಾಲೆ ಲಕ್ಕು ಮಗ ಮಿತ್ತು ಮಂಚೊಡ್ ಜಿಪ್ಪು ಕೋರಿ ಕೆಲೆತ್ತದಾಂಡು ನನ ಒಂಜಿ ನಾಲ್ಗಲಿಗೆ ಅಂಡಲ ನಿದ್ರೆ ದೆಪ್ಪು ಮಗ. ಕರೇಣಿ ಎಂಚಂಡಲ ಎನ್ನ ಕಣ್ಣೆದುರುಡೆ ಕುಡುರ್ತಿಗ ಕಟ್ಟಿಯರು ಎನ್ನ ಕಣ್ಣನೀರು ಒಚ್ಚರ ರಾತ್ರಿ ಗಾಂಡಲ ಬರುವೆರೆಂದು ಎನ್ನಿಯ ಬತ್ತಿಜೇರು. ಯಾನ್ಲ ಒರ್ತಿ ಪೊಣ್ಣು ಮಗ ಕೈ ಪತ್ತಿ ಬೊಡಿದಿನ ಎದುರುಡು ಕಂಡನಿ ಆಯ್ನೆ ಕುಡೊರ್ತಿ ಪೊನ್ನಗ ಕರಿಯನಿ ಕಟ್ಟನ ತುನಗ ಮನಸ್ಸಿಗೆ ಎಂಚಾವ್. ಒಂಜಿ ಓಡುಡು ರಡ್ಡು ನಾಯಿಲು ತೆಲಿ ಪರ್ಪಿಲಕ ಮಲ್ತೇರು ಮಾಮಿಯೇ ಓ ಸುಲಭಡು ಸುಧಾರ್ವೇರು ಪಂಡದ ಎನ್ನಿಯನ ಅವು ಮಾತ ನಂಕೆ ತಿರುಗದು ಬರೊಂದುಂಡು. ಸಮಾಧಾನ ಮಲ್ತನ್ ಮಗ ಕಿನ್ನಿಗನ ಬಸರುಡ್ದು ಗಿಡ ಪಾವಲಿ ಪಂಡ ಕಾಂತು ವಿಪರೀತಗ್ ಬೋಯಡ. ಕಿನ್ನಿಗನು ಗಿಡತದು ದಾದ ಪ್ರಯೋಜನ ಮಾಮಿ ಇರ ಮಗೆ ಸಮ ಇತ್ತದು ಬೇರಂಡ ಆಲು ದಾದ ಮಲ್ಪೆರೆ ಸಾಧ್ಯ ಇತ್ತಂಡು ವಾ ಪೊರ್ಲುಗೆ ಇರ ಮಗೆ ಮರ್ಲಾಯರ ಎಂಕು ಗೊತ್ತಾ ಪುಜಿ. ಅಲೆ ಪೊರ್ಲುಗು ಮರ್ಲಾತ್ರತ್ ಅಲೆ ಮರ್ಲು ಮಂಗದ ಪಾತೆರುಗು ಮಾಟ ಮಂತ್ರ ಮಲ್ತದು ಕಾಂತುನ ತರೆನು ತಿರ್ಗದ್ ಬುಡ್ತೋಲಾಲು. ಈ ಸಂಗತಿ ನಿನ್ನ ಅಜ್ಜರಿಗೆ ಗೊತ್ತಾಂಡ ಬೊರ್ಚಿ ಮಗ ನಿನ್ನ ಮಿತ್ತ ಪ್ರಾಣನೆ ದಿಯೊಂದು ಪುನ ನಿನ್ನ ಅಜ್ಜರಿಗೆ ಈ ಇಸಯ ತೆರಿಪಾಯಂಡ ಆರು ಜೀವನ ಬುಡುವೇರು. ಏನನ್ನು ಕೆರ್ತಿಂಚಿ ಆಜೊಂಡು ಮಗ ಈ ವಿಷಯನು ಮಿನಿ ಪಂಡಂಡ. ಮಾಮಿ ಮಾತ ವಿಷಯಡ್ಲೆ ನಾನು ಬಾಯಿ ಮುಚ್ಚೋಂದುಲ್ಲರೆ ಯಾನಿ ಎಂಚ ಸಹಿಸೊನ್ನು ಎಂಕ ಅರ್ಥ ಆಪುಣು ಮಾಮಿ ಇರೆಗ್ ಬೆತ್ತ ಸಯ್ಯರಲ ಬಲ್ಲಿ ಬೆತ್ತ ಪೊಲಿಯರಲ ಬಲ್ಲಿ ಕೇನುಜಿ ಮಾಮಿ ದಾಲ ಕೇನುಜಿ ಏರೆಡಲ ಪನ್ಪುಜಿ ಆಂಡ ಮಗ ಬಂಜಿನ ಪೊಣ್ಣು ಇಂಚ ನಿದ್ರೆ ಕಜ್ಜೆಂಡ ಎಂಚ ಪನ್ ಬಲ ಮಗ ಉಲೈ ಬಲ ಚೂರು ಚೆಪ್ಪು ಮಗ ಇನಿಕ್ 7 ತಿಂಗಳು ಎಂಕ್ ನಡಪೆರ ಆಪುಜಿ ಬತ್ತೀಜಿ ನಿಕ್ಕಾಂಡಲ ನೆನಪಾತಿಜಿ ನಿನ್ನ ಕಷ್ಟ ಸುಖ ನಿಕೇನೆರ ಒರಿ ಪರಬೆವುಲೇ ಪಂಡದು ಇನಿ ಕಾಳು ಬತ್ತಿ ಬಂಡಿ ಬುಕ್ಕನೆ ಎಂಕು ಗೊತ್ತು ಈ ಬಂಜಿನಾಲಂದು ಸತ್ಯನಾಪುರಕ್ಕೆ ಬರಲಿ ಪಂಡದು ಎನ್ನ ನಗ ಇರೆನ ಈ ಪೂಂಜೆರೆಗ್ ದಾದಾಂಡಲ ಕೆಲಸ ಉಪ್ಪುಂಡು ನನ ಎಂಚಲ ಬಯಕೆ ಮುಗಿದು ಸತ್ಯನಾಪುರಕ್ಕೆ ಬರಿಯರೆ ಉಂಡತೆ ಅಂಚ ಬತ್ತಿಜ ಅಣ್ಣ ಉಂದೆ ಬಾಜೆಲ್ದೆ ತೊಂದ್ಲೆ ದಾನಿಗೆ ಇರ್ನ ಪುಲ್ಲಿಗೆ ಬಸ್ರೂರು ಗುತ್ತದ ಸೌಭಾಗ್ಯೋಡು ಎನ್ನ ಪುಳ್ಳಿ ಸಿರಿ ಎನನು ಮದತದೇ ಬುಡ್ತಲು ಎಂಕ್ ದಾನೆ ಅಜ್ಜ ಪಗೆಲ್ಡು ಮಾಮಿಡ ಪಾತೆಡ್ದು ಪೊರ್ತು ಪೋಪುಂಡು ರಾತ್ರಿಡು ಕಂಡನಿನ ಸುಕೊಟ್ಟು ಪುಲ್ಯ ಆಪುಂಡು ಕಾಂತು ಆ ಬತ್ತೆಪ್ಪ ಬಯಕೆದ ಸೀರೆಂದೆ ತಂದು ಮೇರೇನು ಸತ್ಯನಾಪುರಕ್ಕೆ ಬುಡ್ದು ಬರ್ಪೆ ಅಣ್ಣಗ ಇನಿ ಕುಲ್ಲುದು ಎಲ್ಲೆ ಪೋತೋಲಿ ಆಂಡ್ ನನ ಎಂಚಾನ್ಲ ಎಲ್ಲಂಜಿ ಬರ್ಯಾರ ಉಂಡೆ ಬಾಲೆ ಸಿರಿಯೇ ಬರ್ಪೆ ಮಗ ಆವು ಅಜ್ಜರೇ ಸಿರಿ ಮನಸ್ಸು ಬೇನೆದಿಯೊಂದು ಮೋನೆ ಅರ್ಲಾದು ಸುಖ ತಿನೊಂದುಲ್ಲೆಂದು ಸುಲ್ಲು ಪಂಡತ್ತ ಮಗ ಕಿನ್ನಿಗ ಒಂಜಿ ಚೂರು ಬಾಜೆಲ್ ಕನ ಸತ್ಯನಾಪುರಕ್ ಅಜ್ಜೆರೇನು ಕಡಪುಡ್ದು ಬನ್ನಗ ಸಾಕಾದು ಪೋಂಡು ಆಹಾ ಈ ತೊಂಚು ಪೊರ್ಲುದ ಸೀರೆ ಎಂಕ್ ಒಮ್ಮುಣತೆ ಕಿನ್ನಿಗ ಈದಾನೆ ಉಪ್ಪು ತಿನ್ಪುನ ಅತ್ತ ಮಣ್ಣು ತಿನ್ಪುನ ಬಯಕೆಗೆ ಕಂತಿನ ಸೀರೆನು ಈ ತುತ್ತುದನ ಐಕದಾನೆ ಒಂದು ಪೂರ ಅಡಿಮೆಲಾಂಡ ತುತ್ತು ಸೀರೆನು ಪೊರ್ಲು ಮಡಿತು ಕೊರ್ನಾಂಡತ್ತ ರಾಶಿ ತುವಂದನೆ ಬಲಿಮೆ ಪನ್ಪುನ ಸಿರಿ ಈ ಸೀರೆ ತುತ್ತದ ಪಂದು ಗೊತ್ತಾಂಡ ಆಲ್ ಎನ್ನ ತರೆಕ್ ಸೂದಿವಲ್ ಓಹೋ ಇರೆನ ಬಡಿದಿ ಮಾತ್ರ ರಂಭೆ ಯಾನದಾನೆ ಬಾರದ ಬಂಬೆನ ಈರ್ನ ಬೊಡಿದಿಲಕ್ಕಾನೆ ಯಾಲ್ನ ಬಂಜಿನಾಲ್ ಆಸಿಡು ತುತ್ತಿಯೆ ತಪ್ಪಾಂಡು ಕಿನ್ನಿಗ ಯಾನ್ ಕೊರ್ನ ಸಲಿಗೆ ಹೆಚ್ಚಾಂಡು ಸಲಿಗೆರ್ದು ಇತ್ತಿತ್ತೆ ಈರ್ ಏನನ ಸಸರ ಮನ್ಪುನನೇ ಹೆಚ್ಚಾಂಡು ಮೂಲೆ ಉಂತಲೆ ಯಾನಿರ್ನ ಸೀರೆ ಮಡತಿದ ಪತಂದು ಬರ್ತ ಬೆರ್ಮಾಲ್ ಬೇರೆ ಹೂಸೀರೆ ಕೊರ್ಪಿನ ಹೊರ್ತಾಂಡತ್ತೆ ಕಾಂತ ಪುಂಜ ಕಟ್ಟುನಿಟ್ಟಿಗೆ ಕಮ್ಮಿ ಮಲ್ಪಂದೆ ರೀತಿ ರಿವಾಜ್ ತಪ್ಪಂದೆ ಬಂಜಿನಾಲೆಗೆ ಕೊರಡಾಯಿನ ಪೂಸಿರೆನು ಅಪ್ಪೆ ಹರಿವಾಣಡ್ ದೀದು ಉಂತೊಂದೇರು ಹಿರಿಯರಾಯಿನ ಈರು ಹೂಂದು ಪಂಡರಂಡ ಹಾ ತಂಗಡಿ ಶಂಕರಿ ಪೂಂಜೆತಿಯೇ ಮರ್ಮಲ ಮಂತಿದಿನ ದಾಲ ತಪ್ಪಿತ್ತುಂಡ ಮಾಮಿ ಆಯಿನ ಈ ದಾಲ ಮನಸ್ಸುಡು ಕಲ್ಮಶ ದೀವಂದೆ ಪೂಸೀರೆ ಬಂಗಾರ್ಲೇನು ಕೈಯೇರ್ದು ಕುರು ಮಗ ಸಿರಿಯೇ ಕಾಂತು ಪೂಂಜ ಸಮಾಧಾನ ದೆತ್ತನು ಮಗ ಬಾಲೆ ತಾಯ ಮಗ ಸೀರೆ ಚೆಲ್ಲಿಯ ಈರ್ನ ಪುಲ್ಲಿ ಪೂಂಜೆ ಇಡಕೆಯಲ್ಲಿ ಅಜ್ಜರೆ ಸೂಳೆ ಕಿನ್ನಿಗ ತುತ್ತು ದಿನ ಸೀರೆನು ದಿಂಜಿದ ಪಂಚಿನಾಲು ಯಾನ ತುತ್ತೋಡ ಸಿರಿಯೇ ಕೈ ಪತ್ತು ದಿನ ಕಂಡನಿ ಪನ್ಪನ ಕನಿಕರಲ ಇಜ್ಜಂದೆ ಏನನ್ನು ಕೂಡ್ದಿ ಸಬೆಟ್ ಅಪಮಾನ ಮಲ್ತ ಈ ಎನ್ನ ಕರ್ಲು ಬೇಯ್ಪಾಯಿನ ನೆನಪುನು ನಿನ್ನ ಸೆರಂಗದ ಉಲೈ ಉರ್ಲು ಪಾಡ್ದಿದೀಯೋನು ದಿಂಜಿ ಬಂಜಿನಾಲ್ನ ಪಾತೆರಗು ಪಗೆದೀವಳ ಮಗ ಸಿರಿ ಮಂತಿನ ತಪ್ಪುಗು ಯಾನ್ ಮಾಪು ನಟ್ಟುವೆ ಸಿರಿನ ಉಗ್ರ ಬರ್ಪವಡ ಮಗ ಸಿರಿ ಎನ್ನ ಮಗೆ ಮಲ್ತನ ತಪ್ಪುಗು ಯಾನ ಮಾಪು ನಟ್ಟುವೆ ಮಗ ದಕ್ಕಿನ ಸೀರೆನ ಸ್ವೀಕಾರ ಮಲ್ಪು ಮಗ ಅಪ್ಪೆ ಅಪ್ಪೆ ಬೇತೆ ಅತ್ತು, ಮಾಮಿ ಬೇತೆ ಅತ್ತು, ಸ್ವೀಕಾರ ಮನ್ಪು ಮಗ. ಮಾತೆರ್ಲಕ್ಕೇನೊಂದುಲ್ಲೇರು ಮಗ, ರೀತಿ ನೀತಿ ತಗ್ಗದು ನ್ಯಾಯಗು ತರ ತಗ್ಗಾದು ಸ್ವೀಕಾರ ಮಲ್ಪು ಮಗ. ಏನನು ಉಂಡು ಮಂದಿನ ಬೆಮ್ಮೆರಂಚಿತೂದು ಬಲತ ಕೈಟು ದೆತೊನೊಡಾಯಿನ ಸೀರೆನು ದತ್ತ ಕೈಟು ದೆತೊನುವೆ. ಕಾಂತುನ ಕಾರು ಪತ್ತು ಮಗ. ಎನ್ನ ಮೋನೆ ತುಯ್ಯರೆ ಬತ್ತಿ ಜರಂಡಲ ಪುಟ್ಟನ ಬಾಲದ ಮೋನೆ ತುಯ್ಯರಂಡಲ ಬತ್ತಿರ್ಲೆ. ಆ ಚಿಂತೆನಿಕ್ ಬೊಚ್ಚಿ ಮಗ. ಕಾಂತುನು ಸಮಾಧಾನ ಮಲ್ತದು ಸತ್ಯನಾಪುರಕ್ಕೂ ಯಾನ್ ಕಡಪುಡುವೆ. ಮಾಮಿ ದುಂಬು ಪುಟ್ಟದಿ ಪಲಿ ಎಂಕಿಜ್ಜಿ, ಬೆರಟಿ ಬೈದಿ ತಂಗಡಿ ಎಂಕಿಜ್ಜಿ, ಅಪ್ಪೇಂದು ಉಲ್ಲಾಯ್ನೆ ಅವು ಈರೆ ಪೆದ್ದುನ ಸಮಯಗಾಂಡಲ. ಅಯ್ಯೋ ಪೆದ್ದುನ ಸಮಯಗು ದಾಯಗ ಮಗ, ಪೆದ್ದು ನೆಡ್ದು 10 ದಿನಕ್ಕೂ ದುಂಬೆ ಯಾನ್ ಬರ್ಪೆ. ಬಲ ಮಗ, ನಿನ್ನ ಬಾಯ್ದ ಮಡೆದೆಪ್ಪುಗ. ಅಜ್ಜಿ ಅಪ್ಪಗಾಂಡ ಸಿರಿನ ತುಯ್ಯರೆ ಅಕ್ಕಿರು ಕಾಂತ ಪುಂಜಿರು ಸತ್ಯನಾಪುರಗು ಪೋಯ್ಜಿರಾ? ಇಜ್ಜಿ ಮಗ, ಒಂಜಿ ದಿನ ಆಂಡಲ ತುಯ್ಯರೆ ಬರುವೆರೆಂದು ಸಿರಿ ಬಾರಿ ಆಸೆ ಅಡಿತ್ತಾಳು. ಆಂಡ ಸಿರಿ ಆನು ಬಾಲೆಗೆ ಜನ್ಮ ಕೊರಿಯಾಲು, ಆ ಬಾಲೆದ ಮೊನೆ ತುಯ್ಯರ್ಲ ಬೈದಿಜೇರು. ಅಜ್ಜಿ ಸಿರಿ ಪಾಪತೆ ಬೊಕ ದಾದಂಡ ಅಜ್ಜಿ. ಒಂಜಿ ದಿನ ಬೆರ್ಮಾಳ್ವೆರೆ ತಾನೆ ಈತು ದೂರ ಬತ್ತರು ಬಾರಿ ಖುಷಿಟುಲ್ಲರು. ಅಂದು ಬಟ್ರೆ ಎನ್ನ ಆಸೆ ಈಡೇರುಂಡು, ಎನ್ನ ಸಿರಿ ಆಣು ಬಾಲೆಗೆ ಜನ್ಮ ಕೊರಿಯಲು ಅಂಚಾಯನ ಜಾತಕ ತೋಜ ಎರಬತ್ತೀನಿ. ಆವಡು ಬಾಲೆ ಪುಟ್ಟುನ ಗಳಿಗೆಡು ರಾಶಿ ಪಾಡ್ದು ತೂನಗ ಬಾಲೆಗು ಕುಮಾರೆ ಪಂದು ಪುದರ್ದೀಲೆ ಪನ್ಪುಂಡು. ಈ ಬಾಲೆ ತುಳುನಾಡ್ದ ತುಳುವೆರು ಕೈ ಮುಗಿಪಿನ ದೈವಾಪುಂಡು. ಪುಟ್ಟುದ ಏಳೆಗಳಿಗೆ ಕೇನುವಲ್ಡ ಅಪ್ಪೆಗು ಕಷ್ಟ ಸ್ಥಾನ ಪಲ್ಲಟ, ಅಜ್ಜೆರೆಗು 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 ಆಸೆ ತೀರ್ಯರೆ ಆನು ಬಾಲೆ ಕೊರಂಡಲ ಬಾಲೆದ ಪೊರ್ಲುನು ತೂವೊಂದುಪ್ಪುಲಿ ಪಂಡ. ಐನ ಅರ್ಥ ಕುಮಾರನಿ ಏಪ ಜಕ್ಕೆಳ್ಳು ಕುಲ್ಲಾಯರ ಆನಿಗೆ ಇರಿಗೆ ಮರಣ ಪಂದು ಈ ರಾಶಿ ಪನ್ಪುಂಡು. ನಾಗ ಬೆಮ್ಮೆರೆ ಬಾಲೆ ಸಿರಿಯೇ ಓಳ್ಳ ಮಗ, ಬಾಲೆ ಜೋರು ಬುಲಿತೊಂದುಂಡು. ಅಯ್ಯೋ ದಹಾಣೆ ಮನ್ಪುಂಡು. ಅಜ್ಜ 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 ಪತ್ತುರ್ಚಿ ಪತ್ತುರ್ಚಿ ಪಂಡಲ ಬಾಲಿನ ಜಕ್ಕಿಲ್ಡು ಕುಲ್ಲೇರು ದಾಯಿಂಚ ಮಲ್ತಾರ ಅಜ್ಜ, ದಾಯಿಂಚ ಮಲ್ತಾರು. ಬಾಲೆ ಸಿರಿಯೇ ನಮ್ಮ ಇಂಚ ಕುಲ್ಲುದು ಕಾಪುನ ಸರಿಯತ್ತು. ಇಂಕ್ ದಾದನೋ ನಿನ್ನ ಕಂಡನಿ ಕಾಂತು ಪೂಂಜೆ ಬರ್ಪುನ ಭರವಸೆ ಇಜ್ಜಿ. ಭರವಸೆ ಎಂಕುಂಡು ಬಟ್ರೆ. ಅರೆಗದಾದನೋ ಪೊರ್ತುದ ಬೇಲ ಉಂಡುಗೆ ಇನಿ ಬರಿಯರ ಆಪುಜಿಗೆ ಬೊಜ್ಜದಾನಿ ಪಂಡದ ಕಡಪುಡ್ರೆ ಪಂಡೆ. ನನ್ನ ತೂಪಿಂದಾದ ದುಂಬುದ ಬೇಲ ತೂಲೆ. ಸತ್ಯನಾಪುರತ ಸೊತ್ತು ಇತ್ಯರ್ಥ ಒಂದೇ ಪುಣುಕೇರ್ಲ ಪುಗೆಲ್ ಕೊರ್ರೆವಲ್ಲಿ. ವಾ ಇತ್ಯರ್ಥ ಅವಡು ಶಂಕರಾಳ್ವಾ. ಸತ್ಯನಾಪುರತ ಅಧಿಕಾರನ ಇಂಕ ಕೊರ್ದು ಈ ನಿನ್ನ ಕಣ್ಣನಿ ಇಲ್ಲಿ ಬಸರೂರ್ಗು ಪೋಡು. ಎರು ಬಿತ್ತಲು ಇಲ್ಲದ ಪಾಲು ದೆತೊಂದು ಅವೆನು ತಿಂತು ಪಾರ್ದು ಇನಿ ಯಾನು ಸತ್ಯನಾಪುರದ ಅಧಿಕಾರ ನಿಕ್ಕು ಬುಡೋಡು. ಯಾನು ಕಂಡನಿಲು ಬಸ್ರೂರ್ಗು ಪೋಡ ಶಂಕರಾಳ್ವಾ. ಆಂಜೋ ಆಧಾರ ಇಜ್ಜಂದಿನ ಪೊಂಜೋ ಬಂದು ಪೋಡಿಗೆ ಕಟ್ಟೋಂದಿಲ್ಲನಾ? ಇಜ್ಜಿಂಡಲ ನಿಕ್ಕ ಆಂಜೋ ಆಧಾರ ಓಲುಂಡು. ಜನನಗು ಬತ್ತೇನ ಕಾಂತ ಪುಂಜೆ, ಅತ್ತ ಅಜ್ಜರ್ನ ಮರಣಗು ಬತ್ತೇನ. ಶಂಕರಾಳ್ವಾ ಎನ್ನ ಹುಟ್ಟು ತೆರಿಯಂದೆ ಎಂಕು ಉಗ್ರ ಬರ್ಪೌಂದಿಲ್ಲನಾ? ಆನು ಆಧಾರ ಇಜ್ಜಂದೆ ಪೊಣ್ಣು ಪೊಂಜೋವ್ಯಾನು ಅಮ್ಮ ಸಿರಿ ನಿನ್ನ ಗರ್ವರ್ದಾದ್ ಚರಿತ್ರೆಡೆ ಪೊನ್ನು ಪೊಂಜೋ ಪುನ ತುಂಬೀರು ಪನ್ಪುನೇನು ಈ ಉಂಡು ಮನ್ಪುಡ್ಚಿ ಶಂಕರಾಳ್ವ ಈ ಒಂತೆ ಒಂತೆ ದಿಂಜದ ಪ್ರಶ್ನೆನೇ ಇಜ್ಜಿ ಸತ್ಯನಾಪುರತ ಸೊತ್ತು ಎನ್ನ ಕೈಕ್ ಬರಂದೆ ಯಾನಾದ ಪುಣಕು ಪುಗೇಲ್ ಕೊರೆ ಏರೆಲ್ಲ ಮುಟ್ಟೆರ್ಲ ಬುಡೆ. ಶಂಕರಾಳ್ವ ಸಿರಿಟ ಚದಿ ಗೊಬ್ಬೊಂದುಲ್ಲನಾ ಅತ್ತು ಕೆದಿ ತೋಜೊಂದುಲ್ಲನಾ? ಅತ್ತು ಸಿರಿ ಮಾಯದ ಪೊಣ್ಣಾದು ಈ ಅಲ್ಪಾಸೆಗೆ ಆಸೆ ತೋಜಾದು ಸೈತಿನ ಬೆಮ್ಮೆರುಗು ಶಾಂತಿ ತಿಕ್ಕಂದಿಲೆಕ್ಕ ಮಲ್ಪೋನ. ಓಯ್ ನಿಕ್ಲೇನ ಪಾಲ್ನು ದಾದ ಒಂದು ಬೊಕ್ಕ ಪಂಡದ ಕಾಡ್ಬಿಡ್ಲೆ ಇತ್ತೆ ಉಂತಿ ಸತ್ಯನಾಪುರದ ಅಧಿಕಾರನು ಶಂಕರಾಳ್ವಗು ಕೊಡ್ದು ಯಾನು ದೇಶಾಂತರ ಪೋಂಡಲ ಮಲ್ಲೆಜ್ಜಿ ಅಜ್ಜರ್ನ ಆತ್ಮಗು ಶಾಂತಿ ತಿಕ್ಕಂಡ ಎಂಕಾತೇ ಯಾವ್. ಎಂಚಿನ ಕೆಲಸ ಮಲ್ತಾರ ಅಕ್ಕೆರೆ? ಎಂಕಂದು ಒಂಜಿ ಬೊಟ್ಟು ಕಣ ನೀರು ಬುಡ್ಪು ನಕಲಿ ಇಜ್ಜಿಂದ ಆಯ್ಬೊಕ್ಕ ಈ ಆಸ್ತಿ ಬದುಕು ಏರೆಗ ಬೋಡು ಕುಮಾರನು ಪತೊಂದು ಪಿದೈ ಬಲ ಪಿದಾಡ್ ಪಿದೈ ಉಂತೊಂದೆ ಪಿದಾಡ್ ಪನ್ಪರ ಪಾಡೊಂದು ಬೈದಿ ಬಂಗಾರಲ್ನ ಪದ್ದೆ ಅಂಡಲ ಪತೊಂದು ಪೋಯಿಂದು ಪನೊಂದುಲ್ಲನ ಬೊರ್ಚಿದಾರು ಪದತು ತುತ್ತೆರೆ ಪತ್ತು ಸೀರೆಲ್ನ ಕುಮಾರನ ಅಂಗಿ ಕುಂಟುಲ್ನ ಪೊದಿಕೆ ಕಟ್ಟದು ಪಿದಾಡ್. ಆವು ಅಕ್ಕೆರೆ. ಅಜ್ಜ ಈ ಸೈತಿ ಮನದನಿಯೇ ಈ ಸತ್ಯನಾಪುರತ ಸುಣ್ಣ ನೀರ್ತ ಸಂಬಂಧ ಎಂಕ್ ಕಡಿದು ಪೋಂಡು. ಕೆಟ್ಟ ನಕ್ಲೆಗ್ ತೆನ್ಕಾಯಿ ರಾಜ್ಯ ಬದುಕು ನಕ್ಲೆಗ್ ಬಡಕಾಯಿ ರಾಜ್ಯ ಎನ್ನದು ಎನ್ನ ಕುಮಾರನ್ ಪತ್ತೊಂದು ಪಿದಾಡೊಂದುಲ್ಲೆ. ಅಮೆ ಕರಿಂಡು ಪನ್ಪಿನೇಕ್ ನಿನ್ನ ನೆಲತ ಮಣ್ಣು ದೆತ್ತದು ಬಾಯಿಗೆ ಪಾರ್ದು ಪಿದಾಡೊಂದುಲ್ಲೆ. ಅಕ್ಕೆರೆ ಕಂತಪಾಡಿ ತರೆನು ಮಿತ್ತದೇರ್ಪಂದೆ ನಮ್ಮ ಸತ್ಯನಾಪುರತ ಗಡಿಕು ಬತ್ತ ನೇಸರ ದುಂಬು ಕಮ್ಮಿಯಾನೆ ಮುಟ್ಟ ಮೂಲೆ ಕುಲ್ಲುಕ. ನೇಸರ ದೊಂಬು ಕಮ್ಮಿ ಆಪುನೇಕ ದುಂಬು ಬೆಮ್ಮೇರ್ನ ಜಾಗೆಗೆ ಪೋದು ಅಜ್ಜರ್ ಪಂತಿನ ಕುಮಾರನ ಪುಂಡಿ ಪರಕಿನ ಸಂದಾಗ. ಈ ಗುಡ್ಡೆ ಜತ್ತಂಡ ನಮ್ಮ ಅರಮನೆ ಮರೆಯಾಪುಂಡು ಪುಟ್ಟು ಬುಲೆತಿನ ಇಲ್ಲು ನಮ್ಮ ಸತ್ಯನಾಪುರ. ಅಕ್ಕೆರೆ ನಮ್ಮ ಅರಮನೆ ಪೊತ್ತೊಂದುಂಡು. ಪಿದಾಡ್ನಗನೆ ಪಂತೆ ಬೆರಿಪಾರ್ದು ಬೊಕ್ಕ ಪಿರತುವಡ ತುಯಿನೇನು ಎನಡ ಪನಡ. ಸರಿ ಪೊತ್ತೊಂದಿಪ್ಪುನ ಅರಮನೆಟ್ ಅಜ್ಜಿರ್ನ ಒಂಜಿ ಅಜೆಲ ಕುಮಾರನ ಒಂಜಿ ಕುಂಟುಲ ಒರಿಯಡು ಪಂದು ಬೆಮ್ಮೆರಡ ನಟೊನ್ಗ. ಬಟ್ರೆ ಓ ಸಿರಿಯೇ ಒಂಜಿ ಸವಾರಿ ಸವಾರಿ ಪಿದಾಡಿನಾಲು ಅತ್ತು ಪರಕೆ ಸಂದಾರೆ ಬೈದಿನಾಲು ಬಸ್ರೂರ್ಗು ಪೋಂದುಲ್ಲೆ ಪೋಪಿ ಸಾದಿಡು ಕುಮಾರನ ಪುಂಡಿ ಪರಕೆನು. ನನದಾದ ಪ್ರಯೋಜನ ಮಧ್ಯಾಹ್ನ ಪೂಜೆ ಮುಗಿಡು ಬೀಗ ಪಾರ್ದಾಂಡು ನನ್ನ ಬಯ್ಯಗ ಪೂಜೆಗಾಂಡು. ಬಯ್ಯ ಮುಟ್ಟ ಕುಲ್ಲುನ ಪುರ್ಸೋತು ಎಂಕಿಜ್ಜಿ ಬಯ್ಯ ಆಪುನೆಡ್ದುಲೈ ಬಸ್ರೂರ್ಗು ಮುಟ್ಟುದಾವುಡು. ಬಡವ ಗೊಂಜಿ ಬಲ್ಲಿಗ ಗೊಂಜಿ ಕ್ರಮ ಎನಡೆಜ್ಜಿ ಬಾಕಿಲ್ ದೆಪ್ಪರ ಆಪುಜಿ ಬಂಡ ಆಪುಜಿ. ಎನ್ನ ಅಜ್ಜರು ಉಂಡಾಲಿ ಕೊಡ್ದು ಉದ್ದಾರ ಮಂತಿ ದೇವಸ್ಥಾನದ ಊಳಗ ಮಂತೊಂದಿಪ್ಪಿನ ಇರೆಗ್ ಬಾಕಿಲು ದೆಪ್ಪೆರ ಆಪುಜಿ ಅತೆ. ನಿನ್ನ ಅದಪ್ಪು ಅಹಂಕಾರಗ್ ಯಾನು ಖಂಡಿತ ಪೋಡುಜಿ ಆಪುಂಡ ಕುಳ್ಳುಲ ಇಜಿಂದ ಪೋಲ. ಅದಪ್ಪು ಅಹಂಕಾರ ಈರು ಮಂತೊಂದುಲ್ಲರು ಮಾಯಡು ಪುಟ್ಟಿನ ಪೊಣ್ಣು ಎನ್ನಂದೆ ಏನನು ಸಸಾರ ಮಂತೊಂದುಲ್ಲರು ಸಾರಿದು ಪನ್ಪೆ ಗುಂಡದ ಬಾಕಿಲ್ ದೆಪ್ಪುಲೆ. ಮದಟು ಪಾತೆರುಂದುಲ್ಲೈ ನಿನ್ನ ಸತ್ಯ ಇತ್ತಂಡ ಗುಂಡದ ಬಾಕಿಲ್ ದೆತ್ತದು ಪರಕೆ ಸಂದಾದು ಪೋ. ಓ ಎನ್ನ ನಾಗ ಬೆಮ್ಮೆರೆ ಎನ್ನ ಸತ್ಯದ ಮರ್ಮ ದಾದ ಪಂದು ಇರೆಗ ತೆರಿಯು. ದೇಶಾಂತರ ಪಿದಡಿನ ಯಾನು ಪುಂಡಿ ಪಣವುದ ಪರಕಿನ ಸಂದಾವಂದ ದುಂಬು ಪಜ್ಜೆ ದೀವಯ. ಈ ಲೋಕಗು ಸತ್ಯದ ಪೊಣ್ಣಂದು ತೋಜೋಡಾಂಡ ಗುಂಡದ ಬಾಕಿಲು ದತ್ತದ ಸೇವಿನ ಸಂದಾಯ್ತ ಮಂತೊಲ್ನೆ ಈರೇ ಕಾಪಲೆ ನಾಗ ಬೆಮ್ಮೆರೆ. ಸಿರಿಯೇ ಈ ಮಾಯೋಡು ಮಾನವ ಕುಲಕ್ಕೆ ಪುಟ್ಟದಾಂಡು ಅಂಚಾದು ನಿನ್ನ ಅಂತ್ಯ ಮುಟ್ಟ ನಿನ್ನ ನಾಲಗೆದ ಕೊಡಿತು ನಲಿತೊಂದಿತ್ತದು ನಿನ್ನ ಪಂಡಿಪಾತೆರನು ಸತ್ಯಮನ್ಪಾವ. ಅಮ್ಮ ಸಿರಿಯೇ ನಿನ್ನ ಮಹಾತ್ಮೆ ತೆರಿಯಂದೆ ಎನ್ನ ಕಂಡನೆ ತಪ್ಪು ಮಂತಿರು ಅರೆನ ತಪ್ಪು ಮಾಪು ಮಂತದು ಎನ್ನ ಕುಟುಂಬನು ಉದ್ಧಾರ ಮಲ್ಪು. ಇನಿರ್ದು ಮಿತ್ತು ವಾ ಗಳಿಗೆ ಏರು ಬತ್ತಂಡಲ ಪರಕೆದೆ ತಂದು ಗಂಧ ಪ್ರಸಾದ ಕೊರ್ಪೆ ಇಂಕ್ ಶಾಪ ಕೊರಡಮ್ಮ. ಇರೆನ ಬೊಡೆದಿ ಜೋಗ್ಲೇನ ಮೋನೆ ತೂದು ಕ್ಷಮೆ ಕೊರ್ಪೆ ಪಂಡಿ ಪಾತೆರ ತಪ್ಪಡೆ ಇಂದೆ ಕುಮಾರನ ಪುಂಡಿ ಪರಕೆದೆ ತೊಲ್ನೆ. ಅಪ್ಪ ಯಾನ್ ಕಿನ್ನಿನ ಇಲ್ಲಡ ಇಪ್ಪನ ಪೊರ್ತುಗು ಸಿರಿ ಬಾಲೆನ್ ಪತ್ತೊಂದು ಬರ್ಪಿನ ತೂಯೆ ಅವೆಂತೂದು ಕಿನ್ನಿನ ಇಲ್ಲದ ಕಿರಿ ಬಾಕಿಲ್ಡ್ ಪೊಗ್ಗುದು ಸೀದ ಇಡೆಗ್ ಬತ್ತೆ ಬಾರಿ ಉಗ್ರೋಡು ಇತ್ತಿಲ ಕೊಲ್ಲಲು ಆರತಿ ತಟ್ಟೆ ಪತ್ತೊಂದು ಪಿದಾಯಿ ಉಂತು ಸಿರಿಯೇ ಬಾಕಿಲ್ಡು ಉಂತುದು ಕಾಪಿನ ಹಿಡ್ದು ದುಂಬು ಈ ಆರತಿ ತಟ್ಟೆ ಪತ್ತೊಂದು ಉಂತುಲ ಪೋಲ ಆನೊಂಜೋ ಐನ ಈಯೇ ಇತ್ತು ಕಂಗಾಲಾನಗ ಎಂಕ್ ಕೈಲ ಮಗುರುಜಿ ಕಾರ್ಲ ಮಗುರುಜಿ ಸತ್ಯನಾಪುರಕ್ಕೂ ಓರ ಪೋದು ಬತ್ತುದುಂಡ ಸಿರಿನ ಸಮಾಧಾನ ಮಲ್ಪರೆ ಎಂಕ್ ಸಾದಿಲ ಇತ್ತುಂಡು ಧೈರ್ಯಲ ಇತ್ತುಂಡು ಈ ಪಾತೆರ್ದು ಪೊರ್ತು ದೆಪ್ಪಚ್ಚಿ ಪೋ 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 ಪಿದಾಯಿ ಪೋದುಂತು ಮರ್ಮಲೆ ಅಪ್ಪೆ ಮಗೆ ಮಲ್ತನ ತಪ್ಪುನು ಮನಸ್ಸಿಡ್ದಿ ಒಂದೇ ಉಲಾಯಿ ಬಲ ಮಗ ಮರ್ಮಲೆ ಇನಿಕ್ ಪೆದ್ದದು ಒರ್ಂಬ ತಿಂಗೊಲಾಂಡು ಮರ್ಮಲು ಮಡದೆತ್ತದಲ್ಲ ಬಾಲೆ ಪೆದ್ದದಲ್ಲ ಪಂದು ತುಯ್ಯರೆ ಬರಂದಿ ಈರು ಮಲ್ತಿ ತಪ್ಪುಗು ಕುಮಾರನು ಬೊಲ್ಲಿದ ತೊಟ್ಟಿಲ್ಡು ತೋಂಕುದು ಬಂಗಾರದ ಬಟ್ಟಲ್ಡು ನುಪ್ಪು ಕೊರ್ಪೆ ಮಗ ಉಲೈ ಬಲ ಯಾನು ಉಲೈ ಬರ್ಪು ನೆಡ್ದು ದುಂಬು ಸುರುಕಿರ್ನ ಮಗನ್ ಪಿದ ಇಲೆಪ್ಪುಲೆ ಆಯ ಇಜ್ಜೆ ಮಗ ಕಂಡದ ಬರಿಕ್ ಪೋತೆ ಮಾಮಿ ಸೈಪುನ ಕಾಲಗ್ಲ ಸುಳ್ಳು ಪನಂದೆ ನಿಕ್ಲೆನ ಜೀವ ಕರಿಯಂದು ಈರಾದೆ ಲೆಪ್ಪರ ಅತ್ತು ಯಾನು ಪುದರ್ ಬಂದು ಲೆಪ್ಪಡ ಕಾಂತು ಬರಯರು ಮಾಮಿ ಆರು ಪೆದ್ದಿ ಅಪ್ಪೆ ಕೈಪತ್ತಿ ಬುಡದಿಲೆತ್ತಣ ಬರಯರು ಸಾವಿರ ಜನತ ಸೂಳೆ ಕಿನ್ನಿಗಲೆತ್ತಣ ಬರುವೆರು ಓ ಕುಪ್ಪುಲು ಕಣ್ಣದ ಕೆಂಪು ಮೀಸೆದ ಪೂಂಜೆರೆ ಪಿದೈ ಬಲೆ ಬತ್ತದೆ ಸಿರಿ ಕೋರಿ ಕೆಲಿತಿ ಲೆಕ್ಕ ಕೆಲಪುವನೆ ನಿನ್ನ ಲೆಕ್ಕಾಚಾರದಾನೆ ಲೆಕ್ಕಾಚಾರ ಮುಗಿತಂದು ಪೋಯರೆ ಬೈದೆ ಪೂಂಜೆರೆ ಏನಿಡ್ದು ಮೆತ್ತು ಯಾನ ಇರ್ನೊಟ್ಟುಗು ಕಂಡನೆ ಎಡೆಯರೆ ಸಾಧ್ಯ ಇಜ್ಜಿ ಏನನು ಬುಡುಗಡೆ ಮನ್ಪಿ ಬುಡುಗಡೆ ಮಲ್ಪೆರೆ ನಿಕ್ ತಮೇರಿ ಏರ್ದೆ ಬೇಲಿದ ಗುಂಟನ ಅತ್ತು ಕುಂಟುದ ಗಂಟ ಬೇಲಿ ಬೋಡ ಪೂಂಜೆರೆ ಎರೆಗು ಎಂಕ್ ತಮೆರು ಎನ್ನ ಕುಮಾರೆ ಸಿರಿ ಎನ್ನ ನೆತ್ತೇರ್ನೆ ಎಂಕ್ ಎದುರು ಉಂತಾತ ಕೆಕ್ಕಲ್ಡು ಪತ್ತು ನೆರ್ದು ದುಂಬು ಕೆಕ್ಕಲ್ಗು ಕಟ್ಟಿನೇನು ಕಡಿದು ದಕ್ಕುವೆ ಕಂಟೇಲ್ಡಿತ್ತಿ ಕರಿಯಾನೇನು ಕಡಿತದಕ್ಕಿಯನೆ ಬುಡುಗಡೆ ಕೊರ್ಪೆ ನಿಕ್ ಏಪ ಗೊತ್ತುಂಡ ಕತ್ತಲಾಪು ಹಿಡಿದು ದುಂಬು ಮಾಬು ಕಲಿತ ಕಡಪು ಕಡತುಂಡ ಕಡತೆಜ ಬಸರೂರು ಗುತ್ತುಡು ಬುಟ್ಟಿ ಚಾಕ್ರೆ ಮಲ್ಪಡಾವು ನೆನಪುದೀಲ ಸಿರಿ ಬೆಮ್ಮೆರೆ ಮಾಯುಡು ಪುಟ್ಟಿ ಮಗಳಾದು ಯಾನು ಕತ್ತಲಾಪು ನೆರ್ದು ಉಲೈಕ್ ಕಡಬು ಕಡಬುವೆ ತೂ ಅನ್ವೆ ಕಿನ್ನಿ ಸಾಹೇಬರೇ ಎಂಕಲ್ ಆಯರಗ ಪೋಂದುಲ್ಲ ಓಡ ಬುಡ್ಲೆ ಓಡ ಬಿಡ್ರೆ ಪುಂಜಿ ಅಕ್ಕರೆ ಪುಂಜೇರ್ನ ಆಳ್ ಬತ್ತದು ಕಟ್ಟಪ್ಪಣೆ ಕುರ್ದು ಪೋತೇರು ಉಂದು ಎನ್ನ ಮಾನದ ಪ್ರಶ್ನೆ ಉಂದು ಎನ್ನ ಬಡವು ಬಂಜಿದ ಪ್ರಶ್ನೆ ಓಡ ಬಿಡ್ರೆ ಆಪುಜಿ ಅಕ್ಕರೆ ಆಪುಜಿ ಸಾಯ್ಬೇರೆ ಕಡಪು ಕಡಪೆರೆ ಏಪ ಏರು ಬತ್ತಂಡಲ ಅಡ್ಡ ಕಡಪವನ ಕೆಲ್ಸ ಇರೇನ ಇರು ತಪ್ಪು ಮಲ್ತೊಂದುಲ್ಲಾರು ಕೆಲಸದೊಟ್ಟಿಗೆ ಯಾನು ಕುಡೋರಿಯನ್ನ ಕೈ ತೀರ್ಥ ಕೆಲಸ ಮಲ್ತೊಂದುಲ್ಲೆ ಬಂದು ನೆನಪುದೀಲೆ ಅಕ್ಕೆರೆ ಸಾಯ್ಬೇರೆ ಬೆರ್ಮೆರೆ ಸಾಯಡು ಯಾನುಲ್ಲ ಈ ಏರೆಡ್ದು ಆ ಏರೆಗೆ ಯಾನೇ ಪೋಪೆ ನಾಗ ಬೆಮ್ಮೆರೆ ಅಕ್ಕೆರೆ ಯಾನು ವಾ ತಪ್ಪು ಮಲ್ತಿಜಿ ಎಂಕ್ ಶಾಪ ಕೊರಡೆ ಎನ್ನ ಬೊಡೆದಿ ಬಾಲೆಲ್ಲ ಬಂಜಿಗ ಆ ಕಡೆ ದಮ್ಮಯ್ಯ ಈರೆ ನಡುಟು ಉಂಡು ಮಲ್ತಿನ ಈ ನೆಲನು ಮಾಯ ಮಲ್ಪುಲೆ ಅಕ್ಕೆರೆ ಮಾಯ ಮಲ್ಪುಲೆ ಯಾನು ಉಂಡು ಮಲ್ತಿನ ನೆಲನು ಮಾಯ ಮನ್ಪುವೆ ಆಂಡ ಈ ಮಂತಿನ ಪುಗು ಈ ಸುದೆಟ್ ಆಜಿ ತಿಂಗಳು ಏರ್ತೆ ಆಜಿ ತಿಂಗಳು ಜಪ್ಪೆಲಿಪ್ಪಡು ಅಕ್ಕೆರೆ ಯಾನು ಬಾಲೆದ ಮಡೆ ಕುಂಟು ಅರ್ಧದ ಬನ್ನಗ ಇರಡ ಏರಾ ರಡ್ಡು ಜನ ಆನುಲು ಪಾತಿರುಂದಿತ್ತಿರು ಅವೇನು ಯಾನ್ ತುಯ್ಯ ಏರಕ್ಕೆರೆ ಅವು ತಾಮೆರೆದ ಪೂಡು ಪುಟ್ಟುದು ಉದ್ಭವಾತಿನ ಕರಿಯ ದೇಸಿಂಗೆ ಬೊಕ್ಕ ಬೆಮ್ಮ ದೇಸಿಂಗೆ ಪನ್ಪುನ ಅಣ್ಣ ಮಿಗ್ಗನ ಕುಲುಗೆ ಯಾನು ಬಾಲೆನು ಒಚ್ಚೊಂದು ಪದ ಪನ್ಪಿನಕೇನದು ಸ್ವರತ ಸೆಳೆನಕೇನೊಂದು ಈಡೆ ಮುಟ್ಟ ಬತ್ತದು ಏನನು ಏರು ಸುರುಟು ಮುಟ್ಟಿಯರ ಅಕ್ಲೇನಿ ಯಾನು ಮದುವೆ ಆವುಡೊಂದು ಪಂಡೇರು ಅಪಗ ಸುರುಕು ಏರು ಏನನು ಮುಟ್ಟಿಯರ ಆಯ್ ಎನ್ನ ಪಲಯೆ ಬೊಕ್ಕ ಮುಟ್ಟಿನ ಎನ್ನ ಮೆಗ್ಗೆ ಪಂದು ಪಂಡೆ ಅವೆನಕೇನದು ಮಾಪು ನಟದು ತಂಗಡಿಯಾದ ಸ್ವೀಕಾರ ಮಲ್ತೇರು ಅಪಗಾಂಡ ಈರು ಅಕಲ ಮುಟ್ಟುಗು ಅಕ್ಲೆನ ಅರಮನೆಗೆ ಪೋಪಾರ ದಾರು ಬೆಮ್ಮೆರ ದೃಷ್ಟಿಡು ದಾದ ಮಾತ ಉಂಡ ಎಂಕ ತೆರಿಯಂದು ಅವೆನೇ ಯಾಲ್ನ ಎನ್ನೊಂದುಪ್ಪುನು ಬಾಲಸಿರಿ ಈ ನಿನ್ನ ಕುಮಾರನ ಮಾಯ ಮಂತದು ಇನಿಕ್ ನೂತ್ತ ಅಚ್ಪತ್ತೈನ ದಿನ ಆಯ್ ಬೊಕ್ಕ ಈಲ ಮಾಯ ಅದು ಕುಮಾರನ ಒಟ್ಟುಗೂ ಸೇರೋಡು ಒಂದು ಕುಮಾರಗ ಕೊರ್ತಿ ಪಾತೇರ ಇತ್ತೆ ಈ ಆ ದೇಸಿಂಗರ್ನ ಒಟ್ಟುಗೂ ಪೋವಡು ಅಕ್ಕೆರೆ ಈರ ಈರ್ನ ಅಣ್ಣ ಮೆಗ್ಗೆಲ್ ನೊಟ್ಟುಗು ಅಕ್ಲೆನ ಅರಮನೆಕ್ ಪೋಯರ್ಡ ಯಾನು ದಾನ್ನು ಎನಲ್ಲ ಮಾಯ ಮಲ್ಪುಲೆ. ಎನ್ನ ಬೇನೆ ಬೇಜಾರು ಕಳೆಯರೆ ಎಂಕುಂದಿತ್ತಿನ ಎನ್ನ ಈ ಕುಮಾರನು ಕಳೆಯವನೋಡ ಆ ಬೆಮ್ಮೆರೆ ಪಾತೆರೆಗು ತರೆ ತಗ್ಗಾದು ಎನ್ನ ಈ ಕುಮಾರನು ಮಾಯ ಮಲ್ಪುವೆ. ಅಂಚೆನೆ ಎನ್ನ ಬೆರಿಟು ಬತ್ತದು ಬಂಗದೆ ತಂದು ಬೆಗರು ಸೀಂಟದು ಇತ್ತಿನ ಗಾತ್ರ ನಿನ್ನಲ್ಲ ಮಾಯ ಮಲ್ತದು ಬೈಕಾಡಿ ದೈವಾದ ಉಂಡು ಮಲ್ಪುವೆ. ಬೆಮ್ಮೆರೆ ಈರನ ಅನತಿದಂಚನೆ ಆವಡು. ಅಜ್ಜಿ ಅಪಗಂಡ ಸಿರಿ ದಾದ ಏರು ಆರೈತೆ ಓಲುಲ್ಲೇರು. ಸಿರಿ ದೇಸಿಂಗರೆ ಒಟ್ಟುಗು ಪೋಯಲು ಅಕುಲೆ ಮಿತ್ರೆ ಕೊಟ್ರಾಡಿ ಗುತ್ತದ ಕೊಟ್ಟರ ಆಳ್ವನ ಒಟ್ಟುಗು ಪಗಡೆ ಗೊಬ್ಬುನಗ ದೇಸಿಂಗರ್ನಗ್ಲು ಸೋತು ಪೋಪೇರು. ಆ ಪೊರ್ತುಗು ಕೊಟ್ಟರಾಳ್ವೆರು ಅಕ್ಲನ ತಂಗಡಿ ಆಯಿನ ಸಿರಿನು ಮದಿಮೆ ಮಲ್ತು ಕೊರಡು ಒಂದು ಕೇಣುವೇರು. ಅವೇಕು ಒಪ್ಪಂದಿನ ದೇಸಿಂಗ ನಗಲಡ ಆ ಕೊಟ್ಟರಾಳ್ವೆ ದಂಗೆ ಸಾರ್ವೆ ಪಂದು ಓಳೆ ಕಡಪುಡುವೆ. ಆ ಪೊರ್ತುಗು ಒಂಜಿ ಪೊನ್ನಗಾತ್ರ ರಾಜ್ಯಗು ರಾಜ್ಯನೇ ಯುದ್ಧ ಸಾರದು ನೆತ್ತೆರಿದ ಓಕುಲ್ ಯಾಪುನ ಬೊರ್ಚಿ ಬೆಮ್ಮೆರೆ ಇಚ್ಚನೆ ಅವು ಆದಿತ್ತನಂದಾಂಡ ಅಂಚನೆ ನಡಪಡು ಪಂಡದು ಕಂಡನೆ ಜೀವಡುಪ್ಪುನಗನೆ ಕುಡೊಂಜೆ ಆನನ ಮದಿಮೆ ಆಯಲು ಪನ್ಪುನೆಕ್ ಪೊರ್ಲುದಾಸೆಗ್ ಮರಲಾಯಿಜಲು ಪನ್ಪುನೆಕ್ ನಿಕುಲು ಎನ್ನ ರಡ್ಡು ಎನ್ನ ಅಣ್ಣೆ ಮಿಗಿಯಲ್ಲೇ ಈ ಲೋಕಗ ಸಾಕ್ಷಿ ಆವಡು ಪಂಡದು ಕೊಟ್ಟರಾಳುವನ ರಡ್ಡನೆ ಬುಡದಿயாது ಸೊನ್ನೆ ಪನ್ಪುನ ಬಾಲೆಗ್ ಜನ್ಮ ಕೊರ್ಪಲು ಇರುವೆರು ತಗೆ ತಂಗಡಿಯಲ್ಲು ಮಾಯ ಆದು ಕಲ್ಲಾಡಿ ಬನತ ಕೈತಲು ಒಟ್ಟಾದು ತುಳುನಾಡದ ಮಣ್ಣಡು ಸತ್ಯದ ಸಿರಿಯಾದಿ ಮೆರೆದು ಭಕ್ತರ್ನ ಪಾಲುಗು ಕಷ್ಟ ನೀಗುಣ ಸತ್ಯನಾಪುರ ಸಿರಿಯಾದಿ ಮೆರೆಪಲು. ತುಳುನಾಡ ಸೀಮೇಡು ಸತ್ಯನಾಪುರೋಡು ನಾಗಾಬೆಮ್ಮೆರೆ ನೆಲೆ ಉಂಡು ಪಿಂಗಾರದ ಪಾಲೇಡು ಬೆಮ್ಮೇರೆ ಶಕ್ತಿಡು ಸತ್ಯೋದ. ಈ ಒಂಜಿ ನಿರ್ದೇಶನಡ್ ಉದಯೋನ್ಮುಖ ನಿರ್ದೇಶಕರಾದ ಬರೊಂದುಲ್ಲ ತಪ್ಪಿಪ್ಪು ಮಸ್ತ್ ತಪ್ಪಿತ್ತಿನ ನಾಡಲ ಎಂಕ್ಲ ಅವನ ಮಟ್ಟಲಿಗೆ ಪಾಡ್ದು ಎಂಕ್ಲ ಈ ಮಾತ ಕಲಾವಿದರಿಗೆಲ್ಲ ಎಂಕ್ಲೆಗೆಲ್ಲ ಎಂಕ್ಲ ಎಡ್ಡೆ ಮನಸ್ಸು ಎಂಕ್ಲೆಗೆ ಆಶೀರ್ವಾದ ಮಂತದೆ. ನನ್ನ ದುಂಬುಗು ಸತ್ಯನಾಪುರದ ಸಿರಿ ನಾಟಕ ಊರೊರ್ಮೆ ಪೊರ್ಲು ಪುಲಿಗಡೆ ನಡತು ಬರೆಯರೆ ಎಂಕ್ಲ ಆಶೀರ್ವಾದ ಬೇಡೊಂದು. ಅವೇ ಪ್ರಕಾರವಾದ ಈ ಸ್ಥಳ ಸಾನ್ನಿಧ್ಯದ ನೆಲೆಯೂರಿನಂಚಿನ ಮಾತ ಸರ್ವಶಕ್ತಿಗಳನ್ನ ಪಾದುಲಿಗೆ ಅಡ್ಡಬೂರೊಂದು ಈ ನಾಟಕ ಮಲ್ಪೆರೆ ಅನುವು ಮಂತು ಕೊರ್ನಂಚಿನ ಸರ್ವವಿರಗಲ ಸೋಲೈತದೆ ಸೊಲ್ಮೆ ಸಂದಾದೆ ಸೊಲ್ಮೆ ಸಂದೈತ ಮಲ್ತುನುವೆ. ಎಂಗ್ಲ ಈತ ಪೊರ್ತದ ನಾಟಕ ಈ ಒಂಜಿ ಪೊರ್ಲು ಪೊಲಿಗಡೆ ಮೂಡ್ದು ಬರಡೊಂದಾಂಡ ಅತ್ಯುತ್ತಮ ಬೆಳಕು ಕೊರ್ನಗಲೆ ಕೃತಿ ಎಲೆಕ್ಟ್ರಿಕಲ್ಸ್ ಮೆಗಲೆಗೆ ಜೋರಾಯಿನ ಒಂಜಿ ತಾಟಿ ಪುಟ್ಟುದು ಸೊಲ್ಮೆ ಸಂದೈತ ಮಲ್ತುನ್ಗ. ಅವೇ ರೀತಿ ಯಶೋಧರೆಂದರೆ ವೇದಿಕೆಗೆ ಬಲೆ ತನ್ನ ತಾಂತ್ರಿಕ ವರ್ಗವನ್ನು ತಗೊಂಡಿತ್ತಿನವರಾರು ಆರೆಗಲ ಸೋಲೈತದೆ ಸೊಲ್ಮೆ ಸಂದೈತ ಮಲ್ತನುವೆ. ಅವೇ ಪ್ರಕಾರವಾದ ಇದು ಪೊರ್ಲದ ರಂಗೋನ್ ನಿರ್ಮಾಣ ಮಂತಿನಾರು ಸೋಮನಾಥ್ ಸಂಕೋಲಿಗೆ ವರ್ಣಾಲಂಕಾರ ಮಂತಿನಾರಲ್ಲ ಅರ್ನ ತಂಡ ಅರೆಗಲ ಸೋಲೈತದೆ ಸೊಲ್ಮೆ ಸಂದೈತ ಮಲ್ತನುವೆ. ಶಕ್ತಿ ನಮ್ಮ ಬಾಲಕೃಷ್ಣ ಮಂದಿರದ ಮಹಿಳಾ ಸಮಿತಿ ಪ್ರತಿ ವರ್ಷ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಅರ್ಪಣೆ ಮಾಡ್ತಿದ್ದೇವೆ. ಈ ಕಾರಣಕ್ಕ ನಾಗೇಶ್ ಪರ್ಲಾಂಪಾಡಿ ಬಾರಿ ದೂರದ್ದು ಬರ್ತದೆ, ನಮಕ್ ನಾಗರಾಜ್ ಪರ್ಲಾಂಪಾಡಿ ದೂರದ್ದು ಬರ್ತದೆ. ಈ ಮಹಿಳಾ ಸಮಿತಿದಾಗಲಿ ಒಳ್ಳೆ ರೀತಿಯ ಅಕ್ಲೆಗೆ ಕಲೆಗಾರಿಕೆ ಗೊತ್ತಿಜಿನಲ್ಲ ಆಕಲ ಚಾತುರ್ಪು ಉಳ ಇರ್ತಿರ ಚಾತುರ್ಪುನು ಮಿತ್ತುಕೊಂಡ ಪುರಂಚನ ಕೆಲಸನ ನಾಗೇಶ್ ಪೆರ್ಲಂಪಾಡಿ ಬೊಕ್ಕ ನಮ್ಮ ನಮ್ಮ ಎಂಗ್ಲ ಮಂದಿರದ ಪ್ರಮೋದಲ್ಲಿ ವಿದ್ವಾನ್ ಪ್ರಮೋದಲ್ಲಿ ಆರ ನೃತ್ಯಗಾರೆ ಭರತನಾಟ್ಯಗಾರೆ ಆಡ ನಾಟಕ ಎಲ್ಲ ಈ ಶೋಕದ ನಿರ್ದೇಶನ ಮಲ್ಪೇರು ಪಂಡ್ಮನ ತೂಯಿನಿ ಎಂಕುಲು ಇನಿ ಸುರುಕ ನೃತ್ಯ ಕಾರ್ಯಕ್ರಮ ಮೊದಲು ಕಾರ್ಯಕ್ರಮ ತೂತ ಅಂಚೆದ ಪ್ರಮೋದಲ್ಲೆಲ್ಲ ವಿಷಯ ನೃತ್ಯ ಮಲ್ಪೇರು ಪಂಡ್ಮನಂಚನ ನೃತ್ಯ ನಿರ್ದೇಶನ ಮಲ್ಪೇರು ಪಂಡ್ಮನಂಚನ ಇನಿ ಬಾರಿ ಶೋಕುಡು ತೂಯ ಅಂಚನೆ ನಾಗರಾಜ್ ಪೆರ್ಲಂಪಾಡಿ ಸಂದರ್ಭಡು ಬಾಲಕೃಷ್ಣ ಮಹಿಳಾ ಸಮಿತಿದ ಒಂಜಿ ಒಡನಾಟದ ಅಕ್ಲೆನ್ ಪೂರ ಈ ಸಾರ ಸಾರ ಜನಮಂದಿ ಕಲೆಗ ಕಲಾ ಚಾತ್ರ ತೂಪುನಂಜನ ಕೆಲಸ ಮಂದಿರ ಬಾಲಕೃಷ್ಣ ಮಂದಿರದ ಪರವಾದ ನಮ್ಮನ ಊರ್ದ ಮಾತಾ ಕಲಾಭಿಮಾನಿ ಬಂದುಲ್ಲ ಪರವಾದ ನಾಗರಾಜ್ ಕುಲಾಲ್ ಬೊಕ್ಕ ಪ್ರಮೋದ್ ಉಳ್ಳಾಲ್ರಿಗೆ ನಿಖಲ ತಾಟಿದ ಕೈ ತಾಟಿ ಬರಡು ಪಡೆದ ನಿಖಲ ಮಾತುಗಳ ಒಂಜಿ ವಿನಂತಿ ಮಂದಿರ ಈ ಸಂದರ್ಭ ತಿರುಡು ಗೌಡ ಪಂಚಮಿದ ಸ್ಟೇಜ್ ಸೆಟ್ಟಿಂಗ್ ರೆಡಿ ಆಗಿದೆ. ಅಚೇಂದ್ರ ಕಾರ್ಯಕ್ರಮದ ನಡುವೆ ಚಾರಿತ್ರ ಮಾತ್ರ ಕುಲ್ಲು ಎಲ್ಲ ಐತಾರ ಆರಾಮಡು ಲಕ್ಕೋಲಿ ಅಚ್ಚನೇತ್ರ ಈ ಮಂದಿರದ ಕಾರ್ಯಕ್ರಮ ಶನಿವಾರ ದೀಪಿನ ಉದ್ದೇಶ ಅಂಚನೆ ದೇಪಣ್ಣ ಆ ಮನದ ರಜೆ ತಿಕ್ಕನ ನಿಜಕ್ಕ ಮಾತ್ರ ಊರ್ದಕ್ಲಿಗೆ ನಮ್ಮ ಕಾರ್ಯಕ್ರಮ ತೂವಲಿ ಪಂಪನ ವೀಕ್ಷಣೆ ಇನ್ನೇ ಪರಿಚಯ ಶಶಿಕಲಾ ಗಣೇಶ್, ದೀಪು ನಾಗರಾಜ್, ಮಾಲಾ ಮತ್ತು ಗಾಯತ್ರಿ ಜಯಚಂದ್ರ, ನಮ್ಮ ರತ್ನ ಸೀತಾರಾಮ್ ಶೆಟ್ಟಿ, ಶರ್ಮಿಳಾ ಅಶೋಕ್, ಪ್ರಮೀಳಾ ಪ್ರವೀಣ್, ನಿರ್ಮಗುತ್ತೇಕು ಮಮತಾ ಸತೀಶ್, ಬೇರೆ ಪ್ರಮೀಳಾ ಬೇರೆ ಕೆ ಡಿ ಬೇರೆ ಶಾಲಿನಿ ಗಣೇಶ್ ಅಂಚನೆ ಬಾರಿ ಶೋಕದ ಸಿರಿನ ಪಾತ್ರ ಬಂದ ಮೇಘನ ಮೇಘಶ್ರೀ ಅದು ಬೇಕಾದ್ರೆ ಪೂರ್ಣಲ್ಲ ಇನ್ನೊಂದು ಬರ್ತದೆ ನಮ್ಮ ಮಂದಿರದ ಒಡನಾಟ ನನ್ನ ಈ ಊರಿಗೂ ಹೊಸ ಮರ್ಮಲ್ ಅನ್ವಿತಾ ಸುದೀಪ್ ಸುರುಗು ಜಿತ್ತೆ ಮುರೆ ಮುರೆ ಮದುವೆ ಆದ ನಮ್ಮ ಮಂದಿರದ ಸಕ್ರಿಯ ಸದಸ್ಯರಾದರು ಕೃತಿ ಪ್ರೀತೇಶ್ ಶೆಟ್ಟಿ ಮತ್ತು ಸುಮಂಗಲ ದಿನೇಶ್. ನಮ್ಮ ರೇಖಾ ವೆಂಕಟೇಶ್ ಅಂಚನೆ ಪುಷ್ಪಕ್ಕ ಈ ಪ್ರಾಯಲ್ಲ ಹಿಡಿಯೋ ಬರ್ತಾರೆ ನಮ್ಮ ಮನೋಜ್ ಶ್ರೀಮತಿ ಸಂಪೃತ ಕವಿತಾ ಉಮೇಶ್ ಅಂಚನೆ ಅಜ್ಜಿ ಸುನೀತಾ ಸುನೀತಾ ಮತ್ತು ನೃತ್ಯ ಪಟ್ಟಣಕ್ಲು ಪೂರ ನಮ್ಮ ತಂಡದಕ್ಲು ನಮ್ಮ ನಾಗರಾಜ್ ಮತ್ತು ಪ್ರಮೋದ್ ಉಳ್ಳಲ್ಲ ಮತ್ತು ಮಂದಿರದ ಪುಟಾಣಿಗಳು ನಾಲ್ಜನ ಅಜ್ಜಿನೊಟ್ಟಿಗೆ ಬೈದೇರಿ ಮಾತ್ರೆಗಳ ಶುಭ ಪನ್ನೊಂದು ಕರುಣಾಚಲ ತಂಡಗೆ ಈಗಲೂ ಮಾತನೆಲ್ಲ ಕೈ ತಂಡದ ಆಶೀರ್ವಾದಗಳನ್ನು ನನ್ನ ಬರ್ಪೇಶ ಉತ್ಸವದ ಸಂದರ್ಭಕ್ಕೆ ನಮ್ಮ ಪ್ರತಿಷ್ಠಾ ಮಹೋತ್ಸವ ಸಂದರ್ಭ ನಾತ್ರ ಬೇರೆ ರೀತಿಯ ಕಾರ್ಯಕ್ರಮ ಅವರು ಬಿಡುಗಡೆ ರಚನೆ ಗರುಡ ಪಂಚಮಿನಿಗೆ ಐನೂರು ಶೋ ಕುಂಪಲಡೆ ನಡತುಂಡು ಭಾರಿ ಅದ್ದೂರಿಯಾಗಿ ರಚನೆ ನಾಟಕ ಇಂಚಿತ್ತಿ ನಾಟಕದ ನಿರ್ದೇಶನ ನಿರ್ಮಾಣ ರಚನೆ ಕಿಶೋರ್ ಡಿ ಶೆಟ್ಟಿ ಮೇರೆಗೆ ನಮ್ಮ ಮಂದಿರದ ಪರವಾದ ಮಾತನ್ನೆಲ್ಲ ಪರವಾದ ಅಭಿಮಾನ ಪೂರ್ವಕ ಅಭಿನಂದನೆ ಸಲ್ಲಿಸಿ ನಲಾತು ಕಲಾವಿದರು.